ಕೂಡಿನ ರಾಜ ನಂಬಿನ ಸಂಸಾರಡ ಮಂಗಳಗಿರಿತ ಮುಂಡೂರ್ದ ನಾಗಾಂಬಿಕೆನ ಸೇತ್ರುಡು ಮಿರಂದು ಬತ್ತಿನ ಸಾರ್ಲ ಬಟ್ಟ ಅಧಿಕಾರ ಬತ್ತಿನ ಕೊರಗಜ್ಜನ ನೆಮಗು ಗಗ್ಗರ ಬೊಲೆ ಕೊರ್ಪೆ ಗಗ್ಗರ ಬೊಲೆ ಕೊರ್ಪೆ ಗಗ್ಗರ ಬೊಲೆ ಕೊರ್ಪೆ ಗಗ್ಗರ ಬೊಲೆ ಗಗ್ಗರ ಬೊಲೆ ಗಗ್ಗರ ಬೊಲೆ ಗಗ್ಗರ ಬೊಲೆ ಗಗ್ಗರ ಬೊಲೆ ಗಗ್ಗರ ಬೊಲೆ ಸಾರ್ಲ ಬಟ್ಟ ಅಧಿಕಾರ ಬಂದು ಸತ್ತ ಸಾಂಗ್ ಗಗ್ಗರ
ಬಚ್ಚಿದ ಗರ್ಭವರಿಯೋಡು ಸಾರ ಮನೆದ ಆಮೀನ ಮಚ್ಚರಳು ಒರಿದು ಬರಡು ನಾಪತ್ಯೊಲಿಯೇ ಅಮ್ಮೆ ವರಳ ಓಡಿ ಬಡಕೈದಂಗಿನ ಅಂಗ ಬಾರದ ಕೊಡೀರಯೇ ಲಾಳಿಕ ಬಜ್ಜದ ಕರ್ದಂಡೆಯೇ ಕಂಚಿರ ಮೆಂಚಿರ ಸಿದ್ದಿರ ನೋಟ ದಿನ ಉಪ್ಪಡ ವಂಜಿದ ಪಾರ್ದೆನೆಯೇ ಒಡವು ಪತ್ತಲು ಕಡಪುಲ ಮೈರೆ ಒತ್ತ ಪತ್ತ ವಂಜನ ತಿಂತಲಿಯೇ ಬೆಗರ ಪೊತ್ತಿನ ಬಚ್ಚಿರಯೇ ಒಂಜ ರಾಣಿಗ ಬಾಯಿಗ ಬಾಡುವಲಿಯೇ ಅಂತರ ವಂಜಿದ ಪತ್ತುಡು ಮಾತ ದಿನದ ಬೇಕಲನ್ನು ಆನಿದ ಬೇನಡ ಆಧಾರದ ತೀರುಜೆ ಬೆಳಿತೆ ಬರ್ಪುಡ ಬ್ರಹ್ಮದ ಬರಬೇಡ ಒಂದಿನ ಕಲಟ್ಟ ಒಂದಿನ ಮಗಕ್ಕ ಆನು ಬಾಲಕ ಜನ್ಮ ಪಡೆಯಲು ಭೂಮಿಗೆ ಜನರದ ಆತನೆಯೇ ಉಡಿನ ಕೊರಗಲು ಮಗಪುರ ತುಂಬ ಬದಿಕ ಬಂಗಾರ ಕುಟುಂಬದ ಸಿಂಗರು ಆಪಿಲ ಕುದರ ನಾದಿ ಓಡ ಬರುವರು ಒಂದ ಲಾಲಿಗ ಪಡುವರಿಯೇ ಎಂಕ ಹೊರಗುಲ್ಲ ತನಿಯಂದ ಕುದರದಿದ್ದರು ಅಪ್ಪನ ಬಿರಬೇರೆ ತಿರುಪಿನ ಅಕ್ಕಾಲೋಡು ಅಪ್ಪ ಸೈತುಂಡ ಆಪತ್ತುಂಡಿಯೇ ಉಂಡಿ ನೊಪ್ಪುದ ತಿರುಪುನ ಕಾಲೋಡು ಅಮ್ಮೆ ಸೈತುಂಡ ಆಪತ್ತುಂಡಿಯೇ ಎಷ್ಟು ಬುದ್ಧಿ ತಿರುವಿನ ಕಾಲೋಡು ಏನು ಕಪ್ಪದ ಕೊರಗುಲಿಯೇ ಸೈತ ಮತ್ತುಂಡ ಆಪತ್ತರಿಯೇ ಕಪ್ಪಡಿಯೇ ಯಾನ ಮುಂತೆಯ ಪಡ್ಡೆಯೇ ಏಲಕಾರ ದೋಲನು ಒಂದಿಕಾರ ಮಂತೆ ಒಪ್ಪಗು ಅಕಡಿ ಅಯ್ಯಾಲಿಯೇ ಒಪ್ಪಗು ಚೂರಿ ಮುಳ್ಳ ಆದಿದ್ದೆಯೇ ಐಸ ನಲ್ಲರ ಪಪ್ಪಿನ ಸಾಧಿದೆ ಯಾನ ಕುಲ್ಲುನ ಸಮಯುಡಿಯೇ ಆನಿದ ದಿನಮಳ ಆಲನಿಗೆಯೇ ಅದ್ರದ ಮಂಜರ್ದ ಬೆದ್ರದ ಮಂಜಗ ಬೆದ್ರದ ಮಂಜರ್ದ ಕದ್ರದ ಮಂಜಗ ಅಪ್ಪ ಮೈಲಕ್ಕ ಬೈದೆಯೇ ಮಗೆ ಚೆನ್ನಯ್ಯ ಬೈದೆಯೇ ಐತ ಬಿರೋಡು 10 ಬೈದೆಯೇ ಜಾಡಿದ ಕಲ್ಲಿಂದ ತುಂಬೊಂದಿಯೇ ಕೋಪಿಲ ಒಂಜಿನ ಸಭೆಯೊಡಿಯೇ ಏರು ಮಗನ ಚೆನ್ನಯ್ಯ ಅವು ಮಗನ ದಾಯ ಬುಲಿಪುವೆ ಓರ ದಾಯಿ ನಾನಲಿಪುವೆ ಏರು ಮಗನ ದಾರತ್ತೆರು ಅಪ್ಪನ ಒಂಜಿ ರಪ್ಪುಗೋ ಯಾನಿಯೇ ವರ್ಮ ಒಕ್ಕಂದ ಆಪತ್ತೆಯೇ ಜನನ ದಾಯ ರತ್ತನ ಅಪ್ಪ ಒಂಜ ರಾಣಿಗ ಹಾಕೇಳುವೆಯೇ
ಮಕ್ಕಳ ಚೆನ್ನಯ್ಯನೇ ಮಗಕ್ಕ ತುತ್ತರ ಅಂಡಿ ಕಾರುವ ತೆರೆಯದ ಕುಟ್ಟುಲ ಹಾಕೊರ್ಲ ಬರ್ಬೇರು ಮಗಕ್ಕ ತೆರೆಯದ ಕುಟ್ಟು ಕೊಡ್ಕೊಂಡ ಆನ ಸಾಲದಾನ ಮೂಲದಾನೆ ಒವ್ವ ಬರಿಂದ ಹಾಕ್ಯಲ್ವೇರು ಒಂಚ ದಾನಿಗೆ ಹಾಕ್ಯಲ್ವೇರು ಬೇರೆ ಹಬ್ಬರ ಆದತ್ತೆಯೇ ಸಾಲದಾನ ನಾಮೂಲದಾನ ಒಂಜ ಕೆಲವರು ಹಾಪಲ್ವೇರು ಹುಟ್ಟಿನ ಜಾವಂದ ಆಮಲ ತಲ್ಪ ಬೆಳತ್ತಿನ ಜಾವಂದ ಹಾಕಿರಣಲ್ಪ ಅಂತಸರ ದೇವರನ ಆಮೂಲಲ್ಲಿ ಒಂಜಾಲಿಗೆ ಹಾಪಲ್ವೇ ಬರೀ ಹೋಗುವುದ ಹಾಕ್ಯಣ್ಣ ಸೋಮನಾಳನ್ನ ಹಾಪಲ್ವೇಡೆಯೇ ಒಂಜಾಲಿಗೆ ಹಾಪಲ್ವೇರಿಯೇ ಮಗಕ್ಕೆ ತೆರೆಯದ ಹಾಕುಟ್ಟು ಬರ್ಬೇರು ಅಪ್ಪ ಬೈರ ಕಾಬೈದೆಯೇ ಮಜೆ ಚೆನ್ನೈ ಹಾಬೈದೆಯೇ ಮಗಲ ಹತ್ತುನ ಹಾಬೈದೆಯೇ ಅಕಲ ಬೆರಿಪತ್ತು ಅಯ್ಯಾನೆಯೇ ಎಂತುರ ವರ್ಗೆಗೆ ಹಾಪುವೆಲೆಯೇ ಯಾನ ಬತ್ತಿನ ಹಾಗಲಿಗೆಳೆಯೇ ಎಂತುರ ಬರ್ಕೆನ ಆಬಲಸಲೆಯೇ ಹೆಚ್ಚಿದ ಬರ್ಪಿನ ಕಾಲೊಡೆಯೇ ಏರು ಮಗನ ಚೆನ್ನಯ್ಯೇ ಅವ್ವ ಮಗನು ಅಂಚ ಸಂಕರವಲ್ಲೇ ಆಯೋಡು ಸಂಕೋಡು ಮೋಡು ಬೆಲಗೊಡು ಒಂಟೊಡು ಸಂಕೋಡು ಆಪಡುವೇರಿಯೇ ಬಾರ ನಿಟ್ಟದ ಪಾಪಾರ್ದು ಸಂಕೋಡು ಒಂಚಾಲಿಗ ಆಪಡುವೇರಯ್ಯೇ ಏರಿಯ ಹಬ್ಬರ ಹಾಲೆತ್ತನೆಯೇ ಉನ್ನತು ತಿನ್ನನ ಹಾಕಿ ಮತ್ತು ಪೋವು ಎಕ್ಕ ಬೆಲಿಯರ ಬಂದಿದ್ದ ಕಿನ್ನಿ ಕತ್ತಿ ಮಲ್ತು ಕೊರ್ಲೆ ಎನ್ನ ಕುಲತ್ತ ಬೇಲನ್ನ ಕುಲ ಕಸುವೆಯೇ ಉಂಡ ನನಗ ಹಾಪಡುವೆಯೇ ರಂಜಿರ ಮಲೆ ಕಾಯನು ಪೋತ ರಂಜಿರ ಬೂಡು ನಾಕರ್ತಗಳದ ಬೆತ್ತನ್ನ ಮಲೆ ಕಾಯನು ಪೋತ ಬೆತ್ತನ್ನ ಬೂರ ನಾಕರ್ತಗಳದ ತರಳಿ ಮಲೆ ಕಾಯನು ಪೋತ ತರಳಿ ಬೂರ ನಾಕರ್ತ ಕನ್ನಡಯೇ
ಮುಂಡೂರದ ನಾಗಾಂಬಿಕೆನ ಪವಿತ್ರವಾಯಿಂಚಿತ್ನ ಪುಣ್ಯದ ಮನ್ನಡು ಅಧಿಕಾರಂದೇ ಪಡೆಯೊಂದು ಬೈದಿನ ಅರಸು ಸತ್ಯ ಸಾರಳ ಪಟ್ಟದ ಅಜ್ಜಡ ಕುಲಕೋಟಿ ಸಂಸಾರಿಕೆರ್ಲ ಸೇರಿಂಚಿತ್ನ ಭಕ್ತರ್ಲ ಕಮಿಟಿ ಭಕ್ತರ್ಲ ಆಯ್ತದ ಮಹಾತೇರಿತ್ತದ ಮಲ್ಪುಂಚಿತ್ನ ಪ್ರಾರ್ಥನೆ ತುಂಬತ್ತ ಸೀಮೆನೇ ಕಾತೊಂದು ಬೈದಿಂಚಿತ್ನ ಸೀಮೆದೇವರಡ ಅನುಗ್ರಹನುಕೇನೊಂದು ಮಹಾಗಣಗನಲ್ಲ ಮಹಾಗಣಪತಿ ಮಾಲಿಂಗೇಶ್ವರ ದೇವರನ ಅಷ್ಟಪಾದಗೂ ತರೆತಗ್ಗಾದು ಜಲ ತೂದು ನೆಲಾಂಚಿತ್ನ ಒಡತಿ ಉಳ್ಳಾಲ್ತಿನ ಪಾದ ಪತ್ತೊಂದು ಕುಲದೇವರಾಂಚಿತ್ನ ಗೋಕರ್ಣಾಥೇಶ್ವರ ದೇವರ ಅನುಗ್ರಹನಕ್ಕೇನೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿಲಿನ ಪಾದ ಪತ್ತೊಂದು ಬಲಕ್ಕು ಬಂಗಾರ ಸಿರಿಗೆ ಸಿಂಗಾರ ಅಂಚಿತ್ನ ಬ್ರಹ್ಮ ವೈದ್ಯರನ್ನ ಆಧಾರದು ಮುದಿಯೊಂದು ನವರಾಜ್ಯರೇ ವೈಭವಡೆ ರಾಜ್ಯಭಾರ ಮಲ್ತೋಂದು ಬತ್ನ ಎತ್ತರ ಕೊಲದು ದೂರಗೇ ತೋಪಿಂಚಿತ್ನ ಅಪದುರ್ಗಾ ಪರಮೇಶ್ವರ ಅನುಗ್ರಹನಕ್ಕೆ ನಮಗ್ರಾಮನೇ ಗಾತೊಂದು ಬತ್ತಿಂಚಿತ್ನ ಗ್ರಾಮ ದೈವದ ಕಡ್ಸಾಲದ ನಿರೂಪಗೂ ತರತಗ್ಗ ದಾದರ ಭಕ್ತಿದ ಸಂಸಾರ ಮಗಲು ಶಕ್ತಿ ಮೀರಿದು ಭಕ್ತಿ ಮಲ್ತಿರೆ ಕಾಲಾಂತ ಕಟ್ಟು ವರ್ಷಾಂತ ಮೆಚ್ಚಿ ಸಂಸಾರ ಗಂಜಿ ಯೋಗ ನಿತ್ಯ ಗಂಜಿ ಭಾಗ್ಯ ಬರ್ತದೆ ಅವಾಗ ಅಧಿಕಾರ ಪಡೆಯುವುದು ಬೈದನ ಮೂವೇರು ಶಕ್ತಿಲಿನ ರಾಜ್ಯದ ಕಲಕಲೆತ್ತಿರೆ ಒಂಜಿಗಿಂಡೆ ಪೇರು ಕುಜೀರು ತಾನುಲ್ಲೇ ಬಲ್ಪಿಚಿತ್ರ ಬಲವಾಸರಿ ಕೊರೊಂದು ಅಕುಲ ಅಕಲನ ಪಡೆಯಲೆಡ ಕಟೇ ಒಪ್ಪಿಳಿದ ಪುರ್ತುಡು ಅರಸು ಸತ್ಯ ಸಾಳಪಟ್ಟದ ಅಜ್ಜನ ಲೆಕ್ಕ ಕೊಂಡಾಡಲು ಅಪೇಕ್ಷೆ ಬಿಡುವುದಿಲ್ಲ ಸ್ವಾಮಿ ಅರಸು ಸತ್ಯ ಸಾಳಪಟ್ಟದ ಅಜ್ಜನಿ അമ്മയേറെന്തൊക്കെണ്ട ഓടോന്തൊക്കുറുവേ അപ്പയേറെന്തൊക്കെണ്ട കുറപ്പുള മൈരകെ ജനന 30 ಅಪ್ಪೆನ ಮಿರಪೇರ್ನೆ ಕಳೆವಂಚಿತ್ರ ಸಮಯ ಸಂದರ್ಭರು ಅಮ್ಮೆರನ ಪುಣ್ಯಲುಪ್ಪು ತಿಂಪಳ ಸನ್ನೆಗೋ ಅಮ್ಮೆರೆಲ್ಲ ಕಳೆವೊಂದು
ನನಗೆ ಗತಿಜ್ಜಾಯ ಗೋತ್ರಜ್ಜ ಎಂದು ಪಂಪಿಸಪಡ್ತರು 7 ಕೊಪ್ಪದ ಕೊರಗೆರೆ ಅಲಿದು ಉಳಿದು ಪೋಪಿಚಿತ್ರ ಆ ಸಮಯ ಸಂದರ್ಭಗಳು 7 ಕೊಪ್ಪದ ದೊಲನೋ ಒಂಜಿ ಕೊಪ್ಪಡು ನೇತ ಪಾಡ್ದು ಜತ್ತಪಿದಾನುಂತ ಪಡ್ತು ನಟ್ಟಡರಿಂದ ಜಾವಂತ ಪಡ್ತುಡು ಸೂರ್ಯಗೆ ಸೂರ್ಯ ನಮಸ್ಕಾರ ಚಂದ್ರ ನಮಸ್ಕಾರ ಪಾಡಲು ಜತ್ತಪಿದಾಂತ ಪಡ್ತು ಮರಪೇಟು ಕುಲೊಂದು ಪುಂದ ಪಟ್ಟು ಅಪ್ಪ ಏರಂದಿಕ್ಕೆಂಡ ಮೈಲಿಕ್ಕೆ ಬೈದಿದ್ದಿ ಮಗಳ ಏರಂದಿಕ್ಕೆಂಡ ಅತ್ತು ಬೈದಿದ್ದಿ ಮಗೆ ಏರಂದಿಕ್ಕೆಂಡ ಚೆನ್ನೈ ಬೈದೇ ಕಡಿತ ಕುಜಿಯನ್ನು ತುಮುಂದ ಪೋಪಿಚಿತ್ರ ಆ ಸಮಯ ಸಂದರ್ಭ ಅಪ್ಪ ಧರ್ಮ ಪ್ರಕಾರವಾದ ಅಪ್ಪ ಬೈಲಿಕ್ಕೆ ಬೈದಿದ್ದಕ್ಕೆ ಅಂದರೆ ಅವನ್ನಿ ಬಾಳೆ ಏರು ಹೊರಬಿಡಿಪುವೆ ಹೊರತಿಡಿಪು ಎಂದು ಕೇಳುತ್ತಿತ್ತು ಆ ಸಮಯ ಸಂದರ್ಭ ಯಾನು ಕೊಡಗುಲ್ಲ ತನಿ ಎಂದು ಪಂಪಿಸಿದ ಸಮಯ ಅಪಘಾತ ಎಂಕ್ ಬಡಾಪುಲ ಪೆರೆ ಎಂಕ್ ತರಕದ ಮುಟ್ಟಾಲೆಜ್ಜಿ ಸೊಂಟು ಅಂಟೆ ಕಟ್ಟರೆ ಸುಟ್ಟಿದ್ದು ಪಂಪಿನ ಪಟ್ಟು ಅಪಘಾತನ್ನ ಕಳಪಿಸಿದ ಬುಚ್ಚಿದ ಗಂಜಿನ ಹೇಗೆ ಕೊಡ್ತೇವೆ ಬುಚ್ಚಿದ ಗಂಜಿನ ಅಂತ ಸೊಂಟು ಅರೆ ನಾವು ತೆರೆದು ಮುಂದಾಸ್ಲೇತನ ಸೊಂಟು ಅಂಟೆ ಕಟ್ಟರೆ ಕುಂಟು ಕೊಡ್ತೇವೆ ಅಪಘಾ ಧರ್ಮ ಪ್ರಕಾರವಾದ ಅಪ್ಪ ಬೈರಕ್ಕೆ ಬೇದಿರು ಸರಿಯಾ ಇನ್ಸೂರ ಬರ್ಕೆಗೆ ಬರ್ಪಣಾಂದು ಕೇಳಿರಿ ಇನ್ಸೂರ ಬರ್ಕೆಗೆ ಬರಿಯರ ಬರ್ಪನ ಬರ್ಪಂದ ಎಂಕ್ ಬೆನಿಯರ ಬೇಲೆ ಬೋಡು ಇಲ್ಲಿ ಉನಿಯರ ಎಂಕ್ ಗಂಜಿ ಬೋಡೊಂದು ಪಂಡ ಸಮಯ ಅಪಘಾ ಕಳಿಸಿತ್ರ ಗಂಜಿನ ಎಲೆಗೆ ಕೊಡ್ತೇವೆ ಅಂಗಿನ ಕೊಡ್ತೇವೆ ಅಪಘಾತ ನೀನೆ ಚೆನ್ನೈ ಬೈದೆ ಕನಸಿಟ್ನ ಕಲಿತ ಕೊಚ್ಚಿನ ಇರತರಕ್ಕೆ ಪತ್ತು ಅಪಘಾ ಏರಿ ಕದಿಟ್ಟು ತಡಿನ ತುಮಂದು ಪೋಟಿನ ಪೊಟ್ಟು ಇನಿ ಕಲಿ ಈ ಕೊನೆ ಇಟ್ಟಿನ ಕಲಿ ಮಾತು ಪೋನ ಪೊಟ್ಟುಗೋ ಇನಿ ಮೈಲಕ್ಕೆ ಬೈದದಿ ಪಂಪೇರಿ ಕಲಿಯ ಕನಸಿಟ್ಟಿನ ಕಲಿವಾರ್ತು ಪೋಣನ್ನ 7 ಪುದೆ ಪರಕ್ಕೆ ತುಂದಾವೆಂದು ಕದಿಟ್ಟು ದೇವಸ್ಥಾನಕ್ಕೆ ಪಂಡಿಚಿತ್ರ ಪರಕ್ಕೆ 6 ಪಂಡಿನ ದಾರಾಯಿ ದೊಂಡೆರಾವಣ್ಣ ಪಂಚ ಕಂಚಿಚಿತ್ರ ಕಲಿ ಮಾತು ಪೊಪ್ಪಿದೆ ಆ ಪೊಟ್ಟು ನೀರು ಕಾಯರ ಪೊಡ್ದು ಮಾಯಗೇಶ್ವರ ಚಿತ್ರ ಪೊಟ್ಟು ಅವರು ಕಾಂತೇಶ್ವರ ದೇವನ ನಿರೂಪಣ ಪಡೆದು ಸೋಮನಾಥೇಶ್ವರ ದೇವರ ಅನುಗ್ರಹ ಅಂತೇನೊಂದು ಇಲ್ಲಿ ಗೊತ್ತಾದ ಸಾಲ ಪಟ್ಟ ನೇರ ಕಟ್ಟಡೆ 7 ಕಲ್ಲು ಪಾರ್ದು ನೆಲೆ ಅವನು ಮತ್ತಿತ್ತ ಮಾಮಲ್ಲ ಶಕ್ತಿಯರಿ ಅವ್ನು ಪಟ್ಟು ತುನಗ ಇಲ್ಲಿ ಉದ್ಯಾವರಗ ಬಂದಾಗ ಪಂಜಿನಿ ಉದ್ಯಾವರಗು ಭೂತ್ವರಿನೇ ನೋತ್ತು ಬೆಳೆತದೆ ಪಂಜಂತಾಯನೆ ನೆಲಗುರೋದು ಬರ್ತಾರ ಮಾಮಲ್ಲ ಶಕ್ತಿಯಲ್ಲ ಅವತ್ತು ತುನಗ ಈ ಬಂದೊಂದು ರಾಜ್ಯನೇ ತುಟ್ಟಿನ ಮತ್ತು ನವರಾಜ್ಯರೇ ವೈಭವರು ರಾಜ್ಯಭಾರ ಮತ್ತು ಗ್ರಾಮದೇವನ ಪಾದ ಮತ್ತು ಅರಡವಂಜಾಂಗಾಯದಾತು ಜಾಗಕ್ಕೆ ಎಂದು ಪವಿತ್ರವಾದ ನಾ ಪುಣ್ಯದ ಮಣ್ಣದ ಅಧಿಕಾರ ಪಡೆದು ಇಲ್ಲಿ ಅರಸು ಸತ್ಯ ಸಾಲ ಪಟ್ಟ ಇಲ್ಲಿ ಅಧಿಕಾರ ಪಡೆದು ಮತ್ತು ನಾ ಶಕ್ತಿಯರಿ ಅವಾಗ ಆ ಹೊರತುಗಳಿಗೆ ಇಲ್ಲಿ ಗ್ರಾಮನೇ ಕಾತು ಗ್ರಾಮದೇವದ ಅರ್ಪಣೆ ಪಡೆಯೊಂದು ಇಲ್ಲಿ ಈ ಮುಂಡೂರದ ಮಣ್ಣು ಅಧಿಕಾರ ಪಡೆದ ನಾಗಾಂಬಿಕೆ ದೇವರ ಅರ್ಪಣೆ ಕೇಳೊಂದು ಇಲ್ಲಿ ಅಧಿಕಾರ ಸ್ಥಾನ ಪಡೆಕಲ್ಲ ಪಾಡು ಅಧಿಕಾರ ಪಡೆಯೊಂದು ಬರ್ತಿರ್ತಾರೆ ಶಕ್ತಿ ಇಲ್ಲ ಪಡೆಕಲ್ಲದ ಬುಡ್ಲೆ ಈ ಸುತ್ತಿಗೆ ಡಾಲಿ ಈ ಸುತ್ತಿಗೆ ಬಿಡುದು ಪರಿವಾರ
కలెక్ట్ ఉన్నాయల కాండు ఉన్నాడా గడు సిద్ధದ భక్తుల కాండు దేవేర ధర్మవల్ల అట్ల ప్రకారವಾದ ಕೇಳುವ ಏರುಳ್ಳರಿಗೆ ನವರಾಜ್ಯೋಡದಿ ಕಾಡದಂತೆಲ್ಲ ಗಾಳಿಗೆ ಸನ್ನಾಯಿತ ಬಲ್ಪರ ನಮ್ಮ ಗ್ರಾಮನೇ ಕಾತೊಂದು ಬತ್ತನ ಗ್ರಾಮದೇವಿ ರಾಂಚಿತ್ನ ಅಪ್ಪ ದುರ್ಗಾ ಪರಮೇಶ್ವರಿ ಆವಡ ದುರ್ಗಾ ಪರಮೇಶ್ವರಮ್ಮನ ವಾದವತ್ವದಂಟದ ಗಾಳಿಗೆ ಸನ್ನಾಯಿತ ಬಲ್ತಲ್ವ ಭಕ್ತೇರುಳ್ಳರಿಗೆ ಗ್ರಾಮನೇ ಕಾತೊಂದು ಬತ್ತಿನ ಗ್ರಾಮದೇವಿ ವೆಲಿಗೊಡ ಮಂದಾಯ ಆವಡು ಒರಿ ಅಧಿಕಾರ ಪರಿಣಾಮಾರ ಸತ್ಯದ ಅಧಿಕಾರ ಧರ್ಮವಲ್ಲ ಆವಡ ದಂಟದ ಕಾಲಿಗೆ ಸನ್ನಾಯಿತ ಮಲ್ತನು ನಮ್ಮ ಪುಣ್ಯದ ಮನ್ನಡೆ ಅಪ್ಪ ನಾಗಾಂಬಿಕೆ ಅವಡು ಅಧಿಕಾರ ಪುಣ್ಯದ ಮಣ್ಣು ನಾಗಾಂಬಿಕೆನ ಪಾದವತ್ವದಂಟದ ಕಾಣಿಕೆ ಸನ್ನಾಯಿತ ಪುಣ್ಯದ ಮಣ್ಣದ ನಾಗದೇವಿ ಅವಡು ಪುಣ್ಯದ ಮಣ್ಣುಡು ಮನ್ನಡೆ ಪುಟ್ಟಿದ ಕದಿಕೆ ಹಂಚಿನ ವಜ್ರವಸ್ಯ ಹಂಚಿನ ನಾಗದೇವನ ಚಿತ್ತನ ತುಂಬುದು ನಾಗದೇವಿಗೆ ದಂಟದ ಕಾಣಿಕೆ ಸನ್ನಾಯಿತ ಅಂತ ನೋಡಿ ಅಧಿಕಾರ ಪಡೆದು ಸರ್ವ ಶಕ್ತಿಲು ಆವಡು ನಮ್ಮ ರಾಜ್ಯೋಡು ಪೊರ್ತುನು ನಮ ಕಾಪಡತ್ತೆ ಅಂತೂ ಪೊರ್ತು ನಮ್ಮ ಕಾಪಜಿ ಪ್ರಪಂಚ ತೀರ್ಮಾನ ಅಧಿಕಾರ ಮೆರೊಂದು ಬೈದ ಸರ್ವ ಶಕ್ತಿ ತುಂಬ ದೀಪ ದಂಟದ ಸರ್ವ ಸಮಿತಿ ಭಕ್ತೇರಡ ಸರ್ವ ಎನ್ನ ಸಮಿತಿ ಭಕ್ತೇರಡ ಏನು ಜಿಲ್ಲಾಡ ಸರ್ವ ಎನ್ನ ಸಮಿತಿ ಭಕ್ತೇರಡ ಉಲ್ಲಾಡ ಮದಿಪದಲ್ಲಾಡ ಪ್ರಥಮಡು ವೈದ್ಯತೆ ಈಗ ಮಹಾತ್ಯರ್ನಲ್ಲ ಸ್ವರಕ್ಕೆ ಏನೋಡತ್ತೆ ಅವಡುಲ್ಲಾಡ ಅನಧಿಕಾರದ ಘಟ್ಟ ಪೂರ್ವ ಕಾಲದ ಪದ್ಧತಿ ಧರ್ಮ ಎತ್ತಿನ ಜಾಗಿಯೇ ಪುಣ್ಯತ್ತಿನ ಕ್ಷೇತ್ರ ಸ್ಥಳ ವಜ್ರಕಾಯದ ಮಾಯ ಉಂಡ ವಂಚಿನ ಪೊರ್ತುಗಲಿಗ ಮಿತ್ತು ಸ್ವಾಮಿನ ಧರ್ಮನ ಬತ್ತೊಂಡ ತೀರ್ಥಭೂಮಿ ತಾಯಿನ ಆಧಾರ ಬತ್ತೊಂಡ ಧರ್ಮನ ತೀರ್ಥಭೂಮಿ ತಾಯಿನ ಆಧಾರ ಬತ್ತೊಂಡ ಮನ್ನಡೆ ಪುಟ್ಟಿನ ಕದಿಕೆ ವಜ್ರ ವಸ್ಯಂಚಿನ ನಾಗದೇವಿನ ಚಿತ್ತನು ದುಮ್ಮದಿ ಒಂಡ ಜಲತೋದ ನೆಲೆಯಂಚಿನ ವರ್ಚಸ್ಸ ಉಲ್ಲಾದಿ ದರತಕ್ಕಗೊಂಡ ಬೋಳೂರಮ್ಮ ಕುದುರಳಮ್ಮ ಅಲೆಕೆಡೆ ಬರ್ಮೇರೆ ಗಂಡಿಡ ಗಣಪತಿ ಶರವುಡಿ ಮಾಗಣಪತಿ ದೇವರನ್ನ ಪಾದನ ಬತ್ತೊಂಡ ಉಂಡಾಯ್ಚಿನ ಪೊರ್ತುಗಲಿಗೆ ಕೂಡಿನ ಕೂಟ ರಾಜ್ಯದ ಕಲಬುರ್ದ ದೈವಸ್ಥಾನ ಬರ್ಪಿಂಚಿನ ಮೂರ್ತಗಳಿಗೆ ಆವಡ ಕೋಡಿಗೆ ಜಾಲ ಮುಂದೆ ನಿನಕ್ಕೆ ದೈವದ ಕೊಡಿಯಡಿ ರಾಜ್ಯದ ಕಲಾ ಮೂಜಿ ಮೂರ್ತಿಗೆ ಸರಿಸಮಾನ ಸತ್ಯದ ಕಲ ಬರ್ಪಿಂಚಿನ ತೀರ್ಮಾನ ಈ ಮೂರ್ತ ಗಳಿಗಡ ಕಟ್ಟಿಗೆ ಅಂತರ ಬರ್ಲಕ ಕೋಡಬಟ್ಟು ಕಾತಂಬಯಸಿನ ಮಾಣಿಕ್ಯ ನನ್ನ ಆಯಿನಿ ಒಂತ ಆವಡ್ತಕ್ಕದ್ರ ಕಾರ್ಯಗ ಭವಿಷ್ಯತ್ತೆಗಡ ಮತ್ತು ವರ್ಣ ಬಂಪಿನ ತೀರ್ಮಾನ ಅಮ್ಮನೂರ್ತ ಗಳಿಗಡ ಇಡೀ ಅನ್ನ ರಾಜ್ಯನ ಒರಿಯಲ್ ನೆತ್ತಿಜೆಗೆ ಒರಿಯಲ್ ನೆತ್ತಿಗೆ ಬಂದ ತೀರ್ಮಾನ ಇಡೀ ಅನ್ನ ಕುಲಕೋಟಿ ಸಂಸಾರ ಸರ್ವೇರನ್ನ ನೆತ್ತಿನ ಅವಡುಲ್ಲಾಡ ಅಪಗಾನ ಕಟ್ಲ ಪ್ರಕಾರ ಮದ ರಾಶಿದ ಗಂಧಕ್ಕೆ ಒಳ್ಳೆರನ್ನ ಕೈಬತ್ತಿ ಸಂಸಾರ ಒಳ್ಳೆರು ಕೊರ್ಪುನ ಮೂಜಿರ ಗಂಧ ಅಂದಿತ್ತು ನನಲ ಆ ಗಂಧದ ಇರಲ ಬಾಡು ಐಕ ಪಾರ್ದಿನಂಚಿನ ಪುಷ್ಪದ ಲೆಕ್ಕಾಚಾರ ಕೊರ್ತಿಂಚಿನ ಅಡ್ಕದ ಬಾಲದ ಪಿಂಗಾರಣ ಬಾಡದೆ ಬೋಪುಂಡು ಮುಂಡೊಗ ಬಾರ್ದಿನ ಗಂಧಲ ಒಚ್ಚಿದು ಪೋಪುಂಡು ಅಂತೂ ಅವೇನು ಕೊರ್ರ ಸೊತ್ತು ದಕ್ಕದ ಆನಂದಕ್ಕೆಂಡ ಇನ್ನೇ ಪಜ್ಜಿ ಸೊತ್ತರು ಕೊರ್ಪಂಚಿನ ಸತ್ಯದ ಗಂಧ ಉಂಡತ್ತೆ
ಆ ಗಂಧಗೆ ತೊನ್ನ ಹೊರ್ತುಡು ಕೊರ್ತಂಚಿನ ಅಭಯದ ನಾಲು ವಾಕ್ಯ ಉಂಡತ್ತೆ ಅವು ಅಂತ್ಯಕಾಲ ಮುಟ್ಟ ಸೈಫಿ ಕಾಲ ಮುಟ್ಟ ಇಕ್ಕು ಭರವಸೊಂದಿಗೆ ಅಪ್ಪ ಕನ್ನಡ ಆ ಗಂಧಗಿನಿ ಈ ಪೊರ್ತುಡು ಮೂರ್ತ ಓಡ್ನಡ ಮೂಲು ಕೂಡ್ದಿನ ಅಂಚಿನ ಸರ್ವ ಭಕ್ತಿಯರ್ನ ನೆತ್ತೆರಡು ಬೆಗರ ಮಲ್ತದು ಅಕ್ಕನ ಸೇವೆ ನಾಪುಡು ಎಂಚ ಮಲ್ದೇರ್ ಬಂತು ಲೆಕ್ಕ ಮಾಯಗು ಗೋಚಾರ ಖಂಡಿತ ಅಕ್ಕನ ಉಡಾದ ಭಕ್ತಿ ಮಲ್ಲತ್ತೆ ಉಳ್ಳಾಡ ಶಕ್ತಿಯಾನ ಮಲ್ಲತ್ತು ನಾನ ಶಕ್ತಿಯಾನ ಮಲ್ಲತ್ತು ಭಕ್ತಿಯಾನ ಮಲ್ಲತ್ತಿ ಭಕ್ತಿ ಇತ್ತನ್ನ ಮಾತ್ರ ಅತ್ತೆ ಶಕ್ತಿ ಎಂಕಲಂಚಿನ ಶಕ್ತಿಲಿಗೆ ಒಳ್ಳಿ ಬಂಗಾರ ನಗನಾನೆ ಏತು ಕೊರ್ನದಾನೆ ಭಕ್ತಿ ಇತ್ತನ್ನ ಮಾತ್ರ ಅತ್ತೆ ಈ ಪುಣ್ಯದ ಮಣ್ಣುಡು ಆ ಭಕ್ತಿಗೆ ಕೋಡಿಗೆ ಲೋಪ ಆತ ಜುಲ್ಲ ಖಂಡಿತವಾದ ಅಪಗಾದ ಕೊಂಚೋಡುತ್ತಿನ ಮರಿಯಾನ ನಿಕುಲು ಭಕ್ತಿ ಪಂಪಿನ ಕೋಲ್ಡ್ ಕುಟ್ಟಿಯಾರಲ್ಲ ಸತ್ಯನೇ ಭಕ್ತಿ ಪಂಪಿನ ಕೋಲ್ಡ್ ಕುಟ್ಟುನಾಗ ಮರಿಯತ್ತೇನ ಜಡ ಹರಲ್ತದ ರಾಜ್ಯದ ಕಾಲಕ್ಕೂ ಸೂಂತೊಂದು ಬತ್ತೆ ಸೂಂತೊಂದು ಬತ್ತದ ಜಡ ಹರಲ್ತದ ಏರೆಗೆ ಕೊಡಪಡೊಂದು ತೂನಗ ಎಂಕು ತೋಜಿನ ಪಾಪದ ಇಡೀ ಅನ್ನ ಕುಲಾ ಕೊಟ್ಟಿ ಸಂಸಾರದ ಉಡಾಲ ನಿಲೀಕ ನಿಷ್ಕಲ್ಮಶ ಭಕ್ತಿ ತೋಜಿನಿ ಸತ್ಯವಾದ ಜಡೇನಿ ಕಂತ ಮಾಡಿಯ ನಿಕಲ್ಲ ಭಕ್ತಿಗೆ ಮಾಯ ಜಡಕಂತ ಬಾರ್ದು ಇನ್ನೇ ಮದಿಪು ಪಂಪಿನ ಪುಣ್ಯದ ಆಸ್ಥಾನ ದುಂಬು ತಿಂದಂಡ ಅಮಾಯ ಪಿರ ಅತ್ತೆ ಮದಿಪುನು ದುಂಬುದಿದು ಮಾಯನು ಮರಿಯಾಂಡಲ ಉರುಗಳಿಗೆ ಒಟ್ಟಗ ನಿಕಲ್ನ ಭಕ್ತಿಗೆ ಆತ್ಮದ ಭಕ್ತಿಗೆ ಒಲಿದು ಈ ಮರಿ ಮದಿಪುದ ಗಿರವು ಮೂರ್ತಾಂಡಿ ದೇವರ ಸನ್ನಿಧಾನ ಪೂರ್ಣ ತೀರ್ಥ ಪ್ರಸಾದ ಪನಿಪಿನ ಲೆಕ್ಕ ಎಂಕುಲ್ ಲೆಕ್ಕ ಅಂತ ದೈವದ ಕುಡಿಯಾಡಿಕ ಪತ್ರ ಗಂಧ ಪಿಂಗಾರ ಪನಿಪಿನ ಕಟ್ಟು ಪೂರ ಬಾರಿ ಹಿರಿಯಾಕಲ ಮಂದಿರ ಕಟ್ಟ ಕೊಂಚ ಲೋಪ ಬರ್ನಕ ಪೊರ್ಲುಡೆ ಅಜ್ಜಿ ಮಣ್ಣು ಮಲ್ಪಾದ ಕುರಿಯ ಮಲ್ಪಾದ ರಾಷ್ಟ್ರೀಯ ಲೋಪ ಬರ್ನಕ ಪೊರ್ಲುಡೆ ಮಲ್ಪ ಇಂಥ ಕಟ್ಲ ಪ್ರಕಾರ ನಾಲ್ಕೈಕ್ ಅಪಗಂಧನ ಗಂಧ ಪತ್ತಿನಗಳ ಜೀವನನೇ ಪಾವನ ಅತೆ ದಾಯಂದ ಕೇಳ ಕಾಂಡದ ನೀರ ತೋಡದ ನೀರ ಬಲ್ಪಿನ ಲೆಕ್ಕತ್ತಿ ಅವು ಶಂಕೋಡ ಬತ್ತನ ತೀರ್ಥ ಅಪಗಾನನ ಶಂಕರಾದರ ಎನ್ನ ಈ ಕರ್ತವನ ಕೈಟ ಪುಣ್ಯದ ಒಂದು ಸ್ಥಾನ ಕೊಡ್ತ ಅಪಗಾನನ ಕಾಡದ ನೀರ ತೋಡದ ನೀರ ಬಲ್ಪಿನ ಲೆಕ್ಕ ವಿಮರ್ಶ ಬರ್ಚಿ ಈ ಪುಣ್ಯದ ಕೈದ ಬರ್ತಿನ ನೀರಿಂದ ನಾವು ಶಂಕದ ನೀರು ಶಂಕೋಡದ ಬತ್ತಿನ ತೀರ್ಥ ಗೋಡೆಗೆ ಮಲ್ಪಾದ ಇನ್ನಿರ್ದು ಮೂರ್ತದಾನಂದಕ್ಕೆ ಯಾನು ಪೊಸತ್ತ ಬೈದಿನ ಭಿನ್ನತ್ತೆ ಯಾನು ಪೊಸತ್ತೆ ಒಂದು ಶಂಕೋನಕಂತ ಈ ಪುಣ್ಯಾತ್ಮನ ಕೈ ಇಟ್ಟುಕೊಡ್ತೇನೆ ಅಪಗಾನ ನನ್ನ ಭವಿಷ್ಯದ ನಿರ್ಣಯ ಬೇತೇನೆ ಉಂಟು ಕೋಣದ ಲೆಕ್ಕ ಬೇತ ನನ್ನದ ಚರಿತ್ರೆನೇ ಬೇತುಂಡು ಈ ಮಣ್ಣು ಎಂಚ ಬೆಲಕರೊಂಡ ಓಲಪೋದಿ ಎತ್ತರೊಂಡ ಮಲ್ಪಿನ ಲೆಕ್ಕ ಅವು ಸ್ವಾಮಿಗಳ ಇಂಕಲ ಮಾತ್ರ ಅಪಗಾನನ ಈ ಮಣ್ಣಗ ಒರಿ ಹೊಸಬಿನ್ನೆ ಬರೋಡಾಂಡು ಅಪಗಾನನ ಹೊಸಬಿನ್ನೆ ಬರಲ್ಲ ಕಾರಣ ಉಂಡು ಎಲ್ಲ ಪನುಪುನಕುಲು ಪನುವೇರು ಆಂಕರ ಆಡಂಬರು ನಂಬಿಯರು ಪನುಪುನ ಶಬ್ದ ಬರ್ರ ಯಾನ ಬುಡಯ ಈ ಮೂತ ಮೂಲು ಪಡನಡು ಕುಲ್ಲೋಡು ನಾಡ ಈ ಅನ್ನ ಶಕ್ತಿದ ಮಿತ್ತು ಈ ಅನ್ನ ಪಾಪದ ಸಂಸಾರದ ಆಸೆ ಮಲ್ಲ ನಿಕಲ್ನ ಆಸೆ ಮಲ್ಲ ಅನ್ನೋಣ ಈ ಮಾಯದ ಭಾಷೆ ಮಲ್ಲ ಸತ್ಯನೇ ಭಾಷೆಗಳ ಮೋಸ ಮಾಡಿನ ಮಾಣಿಕ್ಯಗಳು ಏರ್ಲತ್ತು ಖಂಡಿತವಾದ ಅಪಗಾದನ ಈ ಮಣ್ಣು ಅಜ್ಜವರಿ ಪ್ರಬಲೆ ಅಂಚಿದ ಮೇಟಿತ್ತು ನಕುಲೇರು ದುರ್ಬಲೆ ಎಂದತ್ತಿ ಈ ಮಣ್ಣುಡು ಪವಿತ್ರ ಒಂದು ಕೇಂದ್ರ ಗಂಧ ಅಂದಿತ್ತು ನಾವು ತರೆತು ದೈನಿರ್ದು ಬಕ್ಕ ಗಂಧ ಮುಲ್ತವಂತೆ ಮಣ್ಣು ಕೊನಂಡಲೆ ಅವು ಆ ಮಣ್ಣು ಮರ್ದಾದ ಬಲಿಪಾವ ಮರಿ ತುಚ್ಚಿನ ಮರ್ದ ತಿಕ್ಕುಲ್ಲಾಡ ಈ ಮಣ್ಣು ತುಚ್ಚಿನ ಮರ್ದ ತಿಕ್ಕಂದು ಈ ಮಣ್ಣು ತುಚ್ಚಿನ ಮರ್ದ ತಿಕ್ಕಂದು ಖಂಡಿತ ಎಂಕಲಂಚಿನ ದೈವಲೆಗೆ ಬರ್ತದೆ ಹೇ ತಡ್ಡ ಪೂರ್ಣಲ ಮರ್ದ ತಿಕ್ಕಂದು ಮರ್ದ ಓಲೊಂದು ಕೆಂಡ ಈ ಪುಣ್ಯದ ಮಣ್ಣುಡು ಮರ್ದು ಅವು ಮರ್ದ ಅಕುಲಾದ ಮತ್ತು ಗರ್ತು ಕೊನೆಯನ್ನ ತಿಕ್ಕಂದು ಅವು ಗರ್ಪುನ ಕೈಯೇ ಬೇತೆ ನೀಡುನ ಕೈಯೇ ಬೇತೆ ಅಪಗಾನನ ಯಾನು ಬಂಡೆತ್ತೆ ಅವು ಶಂಕುಡು ಬತ್ತನ ಮಾತ್ರ ತೀರ್ಥಾಪಿನಿ ಆ ಪುಣ್ಯದೊಂದು ಬೇಟನ್ನು ಕೊಡ್ತೆ ಅಪಗಾನ ನೀ ಮೂರ್ತ ಆಗಲಿಗಿಡ ಪ್ರಥಮ ಲೈದರ್ ಉಳ್ಳಾಡ ಎಂಚ ಅಪ್ಪೆಗೊಂಜಿ ಬಾಲೆ ಗೊಂಜಿ ಪುರಪ್ಪು ತಮ್ಮನ ಮಗನ 60 ಗದಾರ ವಚ್ಚಿದುಕೊಳ್ಳುವ ನಾನು ಸೌಕಟ್ಟಿನ ಕುಲ್ಲೋಡು ಬದಿ ಬಂದ್ರೆ ಕೇಳೋಡು ತಾಂಬೂಲ ಮಗ ಕೊಡುಗೆ ಬಂತು ತೀರ್ಮಾನಕ್ಕೆ ಅಪಗಾನನ ಜನನು ಪೊಸತ್ತು ಬಿನ್ನೆ ಎಂದಲೇ ಇದ್ದಾರೆ ಜನರದ ಲೋಪ ಮಲ್ಪರಜ್ಜಿ ಅತೆ ಅಪಗಾನನ ನ್ಯಾಯ ಮಲ್ಪರಂತ ವೈದ್ಯನ ಭೂತನತ್ತೆ ತುಳುನಾಡು ಪರಶುರಾಮ ಶಿಷ್ಯನ ನ್ಯಾಯ ಮಲ್ಪರ ವೈದ್ಯನ ಭೂತತ್ತು ನ್ಯಾಯನ ನೀತಿ ಮಲ್ಪರ ವೈದ್ಯನ ಸತ್ಯವಾಯ ಅಪಗಾನನ ಈ ಮಣ್ಣಗಳ ಬರ್ರೆ ಕಾರಣ ಉಂಟು ಕಾರಣದಂತೆ ಈ ಮಣ್ಣಗ ವೈದ್ಯಜಿ ಅಪಗಾನನ ಮೂರ್ತ ಬರನ್ನ ಮುಗುಳಿಯರುಜಿ ಕಾರಣದಂತೆ ಕಾರ್ಯಜ್ಜಿ ಗಾಳಿ ಬರಲ್ಲ ಇರ ಬಂದುಜಿ ಈ ಮೂರ್ತ ಗಲಿಗಡೆ ಕೇನುವ ಎನ್ನ ಅಧಿಕಾರದನ್ನ ಪಾಪದನ್ನ ಕರ್ತ ಮತ್ತೆ ಸತ್ಯ ಗಿರೆಗೆ ದಾಲೆ ನೋಡ ಕೇನು ನತ್ತು
ಪನ್ಪುನದಾಲ ವಿಚಾರ ಉಂಡಿಗೆ ಈ ಮನೆಗೆ ಎಂಚ ಮಾತ್ರ ನಡುತ್ತೊಂದು ಬೈತನ ಅವೇ ರೀತಿ ಮಿತ್ತುಗಳ ನಡತದು ಈ ಪುಣ್ಯದ ಮಣ್ಣನ್ನು ಏಳಿಗೆದ ಸಾಧನೆ ಸರ್ವಶಕ್ತಿ ಉಂಟಾದ ಕೊರುವರ ಅನ್ನೋದು ನಾತಿ ಬೇಡಿಗೆ ಅಜ್ಜ ಮಾನ ಮರ್ಯಾದೆಯಿಂದ ಪನಿಪಿರ ಲೆಕ್ಕೋನು ತರೆಟ್ಟು ತುಂಬೊಂದೆ ಉಡಲಡು ಪೂರ್ತಿ ದೈವಲ್ಲ ಮಿತ್ತು ಭಕ್ತಿನ ದೇವಂದೆ ಮಾನ ಮರ್ಯಾದಿನ ಉಡಲಡು ದೇವಂದ ಮಾನ ಮರ್ಯಾದಿನಿ ತರೆಟ್ಟು ದೇವಂದೆ ದಾಯ ತರೆಟ್ಟು ದೇವಂದ ಕೊಂಡ ಉಡಲಡು ನಿಕುಲು ಸತ್ಯಲು ಗಜಪಾರ್ದ ನಿಜ ಆಗ್ತಾರನಲ್ಲ ಆ ಮಾನ ಮರ್ಯಾದೆ ಪನ್ಪಿನ ಪೇಟ ತಿರ್ತು ಬೂರಂದ ಪನ್ಪಿನ ಆತ್ಮದ ಮಾಮಲ್ಲ ನಂಬಿಕೆ ನಂಬಿಕೆನೇ ಭರವಸೆ ಅಪಗಂಡನ ಈ ಮೂರ್ತಡು ಕೇನುನ ದಾಲಜ್ಜಿ ಎನ್ನಾದ ಪನ್ಪಿನಂಚಿನ ಭಾವನೆಡ ಕೋಡೆಗೆ ಪೋತುಚಿ ಈ ಮನ್ನಡು ಮುಂಜೆಲ್ಲ ಬಾಲ ಬತ್ತದ ಮೂರ್ತ ಅಣಲ ಆ ಬಾಲ ಲೆತ್ತಕ್ಕೇನಂಚಿನ ಪುಣ್ಯ ದಾಯಂದಕ್ಕೇನ ಎಷ್ಟು ಜನ ಇಡೀ ಬತ್ತದಿ ಎಡ್ಡ ಆತಿರ ಪನ್ಪಿರ ಲೆಕ್ಕ ಇನಿಕ್ ಪೂರ್ಣ ಮೂಲ ಮೂರ್ತ ಹೆಜ್ಜೆರು ನಾಡಲ ನೆಟ್ಟು ಪೂರ ಮೂರ್ತ ಹೆಜ್ಜೆರಿ ನೆಟ್ಟು ಬರಂದ ವರದಿ ನಕಲು ಕಾರಣೋಡು ಕೆಲವು ಮತ ವ್ಯವಸ್ಥೆ ವ್ಯತ್ಯಾಸದ ಮತ ಉಪ್ಪರೆಯಾವು ಅಂತೂ ಲೋಪಾದ ಬರದಿಲ್ಲದಾಲ ರಡ್ಡು ನೆನ್ನಿನ ಕ್ಲೀನ್ ಬುಡ್ತಿನ ಕುಲ್ಲ ಯಾನು ಈ ರೂಪೋಡು ಎಂಕ್ ಕಟ್ಟಳದ ಎಂಕ್ ವ್ಯವಸ್ಥೆ ಇಜ್ಜಿನಲ್ಲ ಮಾಯನು ಎನ್ನ ಪಾಪದ ಸಂಸಾರದ ಉಡಾಲಡಿ ಏಪನೆ ಉಲ್ಲ ಗ್ರಾಮ ದೇವರಿಗಳ ಮಾತ್ರ ಅಂತೂ ಎಂಕು ಕುಲ್ಲು ನಂಚಿನ ಸ್ಥಾನಮಾನ ಈ ಕಾಲ ದೇವರು ಒದಗಾದ ಇನ್ನು ನೆವನ ಮಾತ್ರ ಈ ಅಜ್ಜೆ ಓಲ್ನಂದ ಕೇಂಡ ಜನನ ಓಲ್ಪ ಕುಲ್ದು ಏರು ನೆನವರಿಕೆ ಮಾಡ್ತಾರ ಉಡಾಲ್ಡಿ ಅಜ್ಜೆ ಸತ್ಯ ಅಜ್ಜಗ ಓಲ್ಪೋ ದಡ್ಡ ಬೂರಡು ನಿತ್ತು ನನ್ನ ಮಾತ್ರ ಒಂದು ನೆವನಕ ಮೂಲಕ ದಡ್ಡ ಬೂರಡು ಪೀಠ ನತಿ ನಿಕುಲು ಕೊಚ್ಚಿನ ಪೀಠಡಲ ಅಜ್ಜೆ ಉಲ್ಲೆನ ಮನಕ್ಕೆ ಲೆಕ್ಕ ಇಜ್ಜಿ ಅಜ್ಜೆ ನಿಕಲ ಬೆರಿಯ ಪರೆಯಾವು ನೆರಲ್ದರು ಕೊಡು ಪರಳೆಯಾವು ಅಂತೂ ಆತ್ಮದ ಭಕ್ತಿ ಮಲ್ಲ ಬನ್ಪಿನ ತೀರ್ಮಾನ ಎಂಕಲ್ಲೇಡ ದಾಲ ಪನರಜ್ಜಿ ಇನಿ ದಾನ ಅಂತ ಕೇಂಡ ಇನಿ ಧರ್ಮ ಕಾರ್ಯಗೂ ಜೈದ ಎಂಕುಂಚ ಆ ಧರ್ಮ ಕಾರ್ಯಡು ಎಂಕಲ ಜೀವನುಡು ಎಂಕಲ ಕನ್ನಕರಕ್ಕೆ ಎತ್ತು ನರಪುರಿಕುಲು ತಿಕ್ಕಿರು ಗೊತ್ತಜ್ಜಿ ಆ ತಿಕ್ಕುನಾತ್ ಜನ ಮಂದೆಲಗೆ ಪೂರ ಎಂಕು ಎಡ್ಡೆನ ಬಯಕೊಂದು ಇಡೀ ಈ ಮಣ್ಣಿಗೆ ಶರಣ ಒಂದು ಬರ್ಪು ನಕಲೆಗೆ ಮರಣ ನಿಕುಲು ಬಟ್ಟಾದ ಇಡೀ ಶರಣ ಒಂದು ಬತ್ತಿ ನಕಲೆಗೆ ಅಕಲ ಕಷ್ಟಲು ಪರಿಹಾರ ಮಲ್ಪಾದು ಅವೆತ್ತು ಚಾವಡಿ ಇನಿಕ್ ಕರನೀರು ಒರೆಸಿದ ನಂಚಿನ ಮಾಮಲ್ಲ ಪುಣ್ಯದ ಕೀರ್ತಿಯನ್ನು ಕರೆಟು ಈ ಪುಷ್ಪಗಳ ಯೋಗ ಈ ಪುಷ್ಪ ಯೋಗ ಎಂಕ ಭಾಗ್ಯ ಅಂಚನೆ ಇನಿ ಪುಟ್ಟಿನ ನರಮನಿಗೂ ಲೆಕ್ಕದಾನ ಅದಕ್ಕೇನ ಇನಿ ಕಾಯ ಅದು ಎಲ್ಲ ಪುಷ್ಪ ಧಾರವನ್ನ ಪುಷ್ಪ ಗೊತ್ತು ಜಾವು ದೇವರನ ಯಾತ್ರೆ ಪೋಪುನ ಮಶನ ಯಾತ್ರೆ ಪೋಪುನ ಎಲ್ಲದ ಜೀವನ ಎಂಗ್ಲೆ ಗೊತ್ತು ಜಜ್ಜ ಎಂಕುಲು ಧರ್ಮ ಸಾಧಿನ ನಡಪುವ ಎಂಕುಲು ನಡಪುನ ಸಾಧಿನೋಲು ಲೋಪಾಪುಣ ಎತ್ತುಂಡ ಮಾಯಡು ನಿಕ್ಕುಲು ಎಂಗಲ ಕನ್ನ ಕರೆಕ ಬರನ ಬುಡಡೆ ಅವೇನ ನಿಕ್ಕುಲು ಮಾಯಡು ಸರಿ ಮಲ್ತೊಂದು ಎಂಗಲ ಸಾಧಿನ ಒಂಜಿ ಪೊರ್ಲುಡೆ ದಾಯಂದಿಕ ನೆಂಕುಲು ಬಿದಾಡನ ಒರಿ ರಡ್ಡು ಜನ ಇಡೀ ಎಂಕಲ ಕೂಪೆನೆ ಪೋಪುಂಡು ಅಪಗಾದನ ಎಲ್ಲಿ ಮಲ್ಲೆ ಜೋಕುಲು ಬಾಲೆಲು ಅಪಗಾದನ ಅವೇತು ಧರ್ಮದ ಚಾವಡಿರ್ದಿ ಮನ್ನಗು ಮೂರ್ತಾಂದ ಆತಿನ ಹಾಕಲು ಅಕಲ ಮಾತೆರ್ನ ಕೀರ್ತಿ ಘನತೆ ಮಾನ ಮರ್ಯಾದಿ ಎನ್ನ ಪಾಪದಿ ಬಾಲದ ಕೈಟುಂಡು ಅದೇ ಅಪಗಾದನ ಎಲ್ಲ ಅಕಲೆಗು ಲೋಪ ಬತ್ತುಂದನ್ನ ಇಡೀ ಅನ್ನ ಸಮಿತಿದ ಭಕ್ತಿಯರ್ ಮಾತೆರ್ನ ಇನಿ ಯಾನು ಸಮಿತಿಯಿಂದ ಮನು ಎನ್ನ ನಿಕುಲು ಜೋಕುಲು ಬಂತ ಅಕುಲು ಬತ್ತದ ಸಮಿತಿ ಬನುವಿ ಈ ಭೂತ ನಿಕಲಿನ ಸಮಿತಿಯಿಂದ ಬಂಪುಜಿ ಮುಂದೆ ಅನ್ನ ಜೋಕುಲು ನಿಕುಲು ಯಾನ ನಿಕಲಿಗೆ ಈ ಮೂರ್ತ ಆಗಲಿಗೆ ಅಪ್ಪನ ಸ್ಥಾನಡು ಮೂರ್ತ ಆತ್ತೆ ಇನಿ ದತ್ತ ಜಕ್ಕೆಳ್ಳು ಕುಲ್ದು ಬಲತ್ತ ಸಿರಿ ಮೀನ ತಿರುಪು ನಂಚಿನ ಪುಣ್ಯದ ಗಲಿಗೆ ರಡ್ಡನ ಬಗೆ ನಕಲೆಲ್ಲ ಯಾನು ಕುಲ್ಲ ಅವನು ದತ್ತ ಜಕ್ಕೆಳ್ಳಿ ದತ್ತ ಜಕ್ಕೆಳ್ಳು ಕುಲ್ಲಾಂಡ ರಡ್ಡು ಬಗೆ ನಕಲೇನು ಜಪುಡಾದ ಬಲತ್ತ ಜಕ್ಕೆಳ್ಳು ಕುಲ್ಲಾಲ ಬಲತ ಜಕ್ಕೆಳ್ಳು ಕುಲ್ಲಾಂಡ ದತ್ತ ಸಿರಿ ಮೀರ ತಿಕ್ಕೊಂಡತ್ತೆ ದತ್ತ ಸಿರಿ ಮೀರಟ್ಟು ವಿಷ ಉಂಡು ವಿಷ ಏರೆ ಗುಣಪೋಡು ಅಮೃತ ಏರೆ ಗುಣಪೋಡು ಮಾಯಗೆ ಎಂಕು ಅಂತ ಇಡೀ ಅನ್ನ ಕುಲಕೋಟಿ ಸಂಸಾರನು ಮಾನಗು ಪ್ರಾಣಗು ಹೀನ ಒಂದು ಲೆಕ್ಕ ನಾಲ್ವರೆಗೂ ಪೋಯಿನಲ್ಪ ಕೋಡೆಗೆ ಲೆಕ್ಕಾಚಾರ ಇನ್ನ ಪಟನೆಡು ಪುರಪುಡು ಕೆಲವು ಶಕ್ತಿಲು ಲತ್ತಿ ಮನ್ನಡು ಇನ್ನಿರ್ದ ಪಕ್ಕ ಹೊಸತ್ತೋರಿ ಭಿನ್ನ ಸೇರ್ಪಡತ್ತೆ ಈ ಪುರಪ್ಪು ಸ್ವಾಮಿ ಕೊರಗಜ್ಜೆ ಬಂದ ಲೆಕ್ಕ ಇರೆಗು ಓವಾಂಡಲ ಕುಚ್ಚನ ಬರ್ಪಿನ ಹತ್ತುಂದಾಂಡ ದೂರ ದುರ್ಜನ ಬರ್ಪಿನ ಇರ್ನ ಉಡಲ್ಗು ಲೋಪ ಆಪಿನ ಮನಸ್ಸಿಗೆ ಸಮಾಧಾನವಂಚಿನ ವಿಚಾರ ಬಂದಾಗ ಏನಲ್ಲ ಲೆಪ್ಪುಲಿ ಆಲದ ಕೊಂಪರ್
ಕಾಯಿರ್ತದಂತೆ ಸತ್ಯ ಎನ್ನ ಸುತ್ತೀಟತ್ತೆ ಬಳ್ಳಿ ಬಂಗಾರ ನಗನಾನ್ಯ ಮುಖಮೂರ್ತಿಗೆ ಬಯಕಿದ್ರೆ ಮಾಣಿಕ್ಯ ಅತ್ತೆ ಕಪ್ಪುದ ಮೋನೆ ಬೊಲ್ದುದ ಬೊಟ್ಟ ಆ ಬೊಲ್ದುದ ಬೊಟ್ಟುಡು ರಡ್ಡ ಅರ್ತುಂಡು ಯಾನು ಎನ್ನ ಕೊಂಡಾಗ ಕೊಟ್ಟನೆ ನಮ್ಮ ಪಣಿಪಿನ ಭವನ ಕೊಂಡಾಗ ಪಟ್ಟ ಆ ಪಟ್ಟ ತೈಪಿ ಕಾಲ ಮಟ್ಟ ಆಯನ ಅಂತ್ಯ ಕಾಲ ಮಟ್ಟಗಳ ಪಟ್ಟಗ ಲೋಪ ವರ್ಧ ಪುಡುಪಿನ ಭವಿಷ್ಯತ್ತಿಗೆ ಸರ್ವೇರೆಲ್ಲ ಕೊಂಡಾಡರಲ್ಲ ಈ ಮೂರ್ತ ಗಲಿಗಡೆ ಸುರುಕು ಅಧಿಕಾರದ ಪೇಟತ್ತಿ ಹರಡಕ್ಕೆ ಧರ್ಮ ನನ್ನ ಆಸೆ ಈ ಮಾಯಗೂ ಗೊತ್ತುಂಟು ಅವನು ಕೂಟಾಡುವ ದರದಲ್ಲಿ ನನಲ ನಿರ್ಣಯ ಮಸ್ತ್ ಮಲ್ಲುಂಡು ಅವನು ಪೂರ ಪರಿಪೂರ್ಣ ಮಲ್ಪ ಜನ್ನ ಪಾಪದನ್ನ ಜೋಕುಲು ಅತ್ತೆ ಪಾಪದನ್ನ ಕುಲಕೋಟಿ ಜೋಕುಲು ನಿಕ್ಲಿಗೆ ದಾರಿಯನ್ನ ಮನೆಯರೊಂದಿಗೆ ನಾನು ಅಪ್ಪನೆ ಪ್ರಕಾರ ಎಂಕರು ನಡತುಂಡು ಆರು ಪಂಡಿನನೇ ಎಂಕಲಿಗೆ ವೇದ ವಾಕ್ಯ ಎನ್ನ ಅವೊಂಜಿ ಪುಣ್ಯದ ಬೇಟ ಸತ್ಯ ಅವು ಘನತೆ ಖಂಡಿತ ಆ ಘನತೆ ಎಂಕಲು ತುಂಬುದಿದ್ದು ಪೋಯಿನಲ್ಪ ಗೋಡೆಗೆ ಎಂಕಲಿಗೆ ಲೋಪ ಎಂಕುಲು ತಪ್ಪುನೇನು ಈ ಸತ್ಯಲು ಉಡಲದ ನಂಬಿಕೆ ಖಂಡಿತ ಆ ನಂಬಿಕೆ ಕಣ್ಣದ ತೋಜಿನ ಸತ್ಯ ಒಂದು ಕೆಣ್ಣ ಈ ಎನ್ನ ಪಾಪದ ಬಾಲ ಎಂಕುಲು ತಪ್ಪು ನಾಂದಿತ್ತಂದಣ್ಣ ಈ ಎನ್ನ ಬಾಲ ಎಂಕಲಿಗೆ ಬುದ್ಧಿ ಕಜ್ಜ ಬಂದು ಸ್ಥಿರಕ ಕಲದಿನ ಪುಣ್ಯಾತ್ಮ ಖಂಡಿತ ಅದೇ ಆ ಪುಣ್ಯದ ಋಣ ಬತ್ತೊಂದು ಈ ಮನ್ನಡು ಪಗೆಲ್ದ ಕಾಯಿ ಕಷ್ಟ ರಾತ್ರದ ಪರಿಣಾಮವನ್ನು ಬುಡ್ದು ನಿಕಲಿಗೆ ಮೂಲ ಬತ್ತು ಮೂರ್ತ ಅವ್ರನ್ನ ಅಗತ್ಯ ನಿಜ್ಜತೆ ನಿಕಲನಿಲ್ಲದ ದೈವ ದೇವರು ಉಂಡತ್ತೆ ಅದೇ ಅಪಗಾದನ ನಿಕಲನ ಚಾವಟ್ಟ ದೈವ ದೇವರು ಇತ್ತಂದಣ್ಣ ಆ ದೈವ ದೇವರ ಕೊಂಚ ನಂದಾಲೋಣ ಅರ್ಲಾದು ಈ ಮಣ್ಣకు ಬಂಜಿ ಬಾರ್ದು ಬರಡು ನಂಡ ಈ ಮನ್ನಡು ಒಂಜಿ ದಾದನ ಒಂಜಿ ಕಣ್ಣಗೆ ತೋಜಂಜ ಶಕ್ತಿದ ಒಂಜಿ ಅಜನ ಜೋರುಂಡು ಮನ್ಪಿನಂಚಿನ ಕಣ್ಣಗೆ ತೋಜಂಜಿನ ಶಕ್ತಿದ ಒಂಜಿ ಕಲಾಕಾರನಿಗೆ ಉಂಡು ಮನ್ಪಿನಂಚಿನ ನಂಬಿಕೆ ನಿಕಲ್ಲ ಅದೇ ಅಪಗಾನನ ಕಣ್ಣಗೆ ತೋಜಂಜಿನ ಶಕ್ತಿ ಎಂಕಲೆಗೆ ತೂವರ ತಿಕ್ಕಜಿನ್ನ ಅನಲ ಮೂಲ ಬತ್ತು ಶರಣನ್ನ ಅನಲ ಒಂಜಿ ವ್ಯಕ್ತಿ ರೂಪಡೊಂಜಿ ಸೊತ್ತು ಎಂಕಲೆಗೆ ಕೆಲವು ಮತ್ತು ತಪ್ಪು ಸಾಧಿಗೆ ಪೋಪುನೇನು ಮತ್ತು ಸರಿ ಸಾಧಿಗೆ ಎಂಕಲೆಗೆ ಕನವೊಂದೊಂದೊಂದು ಪಣ್ಣ ಈ ಪುಣ್ಯದ ಮನ್ನಡು ಅವು ಒಂಜಿ ದೈವದ ದೇವರನ್ನ ಒಂಜಿ ಹೊರಬಲನು ಪಡೆದು ಬೈದಿನಂಚಿನ ಸೊತ್ತು ದೈವ ದೇವರ ಕಣ್ಣಿಗೆ ತೋಜಿನ ಕೆಬಿಯಾರ ವಾಕ್ಯ ಕೇಳುತ್ತೆ ಆ ನಂಬಿಕೆ ಬತ್ತು ಮೂರ್ತ ಅಪಗಾನನ ಎಂಕುಲ ಮನಪಿ ನೀತಿ ಎಂಕಲ್ನ ಆಯುಷ್ಯದ ಪಟ್ಟೊಪ್ಪುನ ಮುಖ ದೈವದ ಕೊಡಿಯಟ್ಟು ಸೇವೆ ಪನ್ಪಿನಂಚಿನ ಒಂಜಿ ಪುರಪ್ಪನ ಎಂಕುಲ ಪಡೆ ಒಂದು 400 ಪೋಪ ಆ ಪೋಪುನಲ್ಪ ಮಾನಗಲ ಪ್ರಾಣಗಲ ಹಾನಿ ಒಂದಿಲ್ಲ ಕಜ್ಜ ಸರ್ವೇರೆಲ್ಲ ದಾಯನಕ್ಕೇನ ದಂಟನಂದು ಬಂದು ಕಾರು ಗಡಪರ ಅಪ್ಪಜಿ ತಾಡನ್ನು ಬಂದು ಕೊಂಬು ಗಡಪರ ಅಪ್ಪಜಿ ಪತ್ತಪ್ಪ ಜೋಕುಲು ಬಂದಾಗ ತಾಂಟುನ ಸಹಜತೆ ಅವು ಸಹಜನೇ ಅಂತೂ ಲೆಕ್ಕದಾನದಕ್ಕೇಂಡ ಅಂಚೊಂಜಿ ಮಲ್ಪರ ಬುಡಾಡ ಕೊಂಬು ತಾಂಟವನ ಬುಡ್ಲ ಪುರ್ಲುಡೆ ಹೋದು ಪುರ್ಲುಡೆ ಬರ್ಪು ಲೆಕ್ಕ ಪುರ್ಲುಡೆ ಒಂಜಿ ಎಂಕುಲೊಂದು ಸ್ಥಾನ ಮಾನದ ಕೀರ್ತಿನ ಹೊರ್ತುಕೊಲ್ಲ ಬಂತು ಆಸೆ ಈತೊಂಡಿಗೆನಾ ಏನಡದಲ್ಲ ಅರಿಕೆ ಮಲ್ಪುಣದ ವಿಚಾರ ಉಂಡಿಗೆ ವ್ರತ ಮಾಡಲು ಈ ದಿನ ಬಿನ್ನೆತ್ತಿ ಬಿನ್ನೆ ಲೆಕ್ಕನೆ ಬತ್ತು ಬೋಂಡ ಪೊರ್ಲು ಅದೇ ಆ ಲೆಕ್ಕ ಕೊಡ್ತು ಹೊರ ಬೋಂಡ ಯಾನು ಅಂತ ಪರಕ್ಕೆರೆ ಬೈದಿನ ಕೈ ವ್ರತ ಮಾಡಿ ಬೈದಿನತ್ತಿ ವ್ರತ ಮಾಡಿ ಬೈದಿನ ಪರಕ್ಕೆ ಆದ ದಯ ಪಣ್ಣದಕ್ಕೆನ್ನ ಲೆಕ್ಕಾಚಾರ ಪ್ರಥಮದನ್ನ ಕಟ್ಟದ ಇಂಕೊಂಜಿ ವ್ಯವಸ್ಥೆನ ಮೊದಲತ್ತೆ ಆ ವ್ಯವಸ್ಥೆಗೆ ಪತಿಪೂರ 14 ಕಾಲದಿಂದ ಪರಕ್ಯದ ಕಟ್ಟಿಗೆ ಸಂದ ತಾಯಿ ಲೆಕ್ಕ ದಾಯದಿಕನ ಪರಕ್ಯ ಬಲಿಪಿನ ಶಬ್ದ ಏರ್ಲ ನಾಲಾಯ್ಡು ಪಠನ ಮಲ್ತದ ಆ ಪರಕ್ಯದ ಬೆರಕೆ ಮಲ್ಪರ ಬಲ್ಲಿ ಮಾತ್ರ ಈ ಶಬ್ದ ಪರಕ್ಯದ ಬೆರಕೆ ಮಲ್ಪರ ಬಲ್ಲಿ ಅಂತೂ ಮರಕ್ಕೆ ಎದ್ದು ಮರ್ದತ್ತು ಎನ್ನ ಪಾಪದ ಸಂಸಾರ ದನಿಪಾದೆಂಕು ಸೇವತ್ತು ಆಯ್ವಂತೆ ನನ್ನ ಅಧಿಕಾರಡು ಇರುವೇರು ಕೂಡ ಉಂಡವರು ಒರಿ ಆಗ ಕೂಡ ಪರಕೆ ರೂಪಡು ಕೂಡ ಆಯ ಉಂಡವರು ಅಪಗಾನ ಎನ್ನ ಸೇವೆನು ತೂಯಿನಂಚಿನ ಪುಣ್ಯದ ಕಣ್ಣು ನಿಕಲ್ಲ ಕಣ್ಣೊಡ್ತು ದವ್ಯತೋ ಪಾಪೋಲು ಮಲ್ತುಪ್ಪರ ಯಾವ ಸಾರ್ಲ ಪಟ್ಟದಾಯನ ಸೇವೆ ನಿಕುಲು ಒಮ್ಮತ್ತಡು ಇಂಚ ಓಲ್ಲ ತೂದುಪ್ಪ ಸತ್ಯವಾಗಿ ನಿಕುಲ್ ಒರಿಯೇ ಪೋದು ತೂದುಪ್ಪರವಲ್ಲ ಖಂಡಿತ ಈ ಮುಂಡೂದ ಮನ್ನಡಿ ಇಡೀ ಗ್ರಾಮನ ಕೂಡಾದು 10 ಭಕ್ತರನ್ನು 10 ಜೋಕುಲು 1 ಜೋಕುಲ್ಲಕ್ಕ ಕುಲ್ಲಾದ ತೂಪುನಂಚಿನ ಯೋಗನು ಕೊಡ್ತೆ ಅಪಗಾನನ್ನೆತ್ತ ಕಾರಣದಾನದಕ್ಕೆ ನಾ ಕಣ್ಣೋಡು ತೂದು ಮಲ್ಜಿನ ಲೋಪೋಲು ದೋಷೋಳು ನಿತ್ತು ನಾಡ ಅವ ಪರಿಹಾರ ಆಪುಳಿಗೆ ಉಡಾಡು ಲೋಪ ಎತ್ತಂದಾಡ ಈ ರೀತಿದ ಅಭಯದ ನಾನು ವಾಕ್ಯವನ್ನು ಕೇಳಿದ ನಾವು ಕೆಬಿಯಾರ ಪೊಗ್ಗೊಂದಾಡ ಉಡಾಡದ ಲೋಪ ಪರಿಹಾರ
ಅಪಗಾಲನ ಈ ಮೂರ್ತಾಗಲಿಗೆ ನಿಕಲು ಪುಣ್ಯಾತ್ಮ ಇರತ್ತೆ ನಿಕಲು ಯೋಗವಂತ ಇರತ್ತೆ ಯಾನ ಭಾಗ್ಯವಂತ ಇರತ್ತೆ ಯೋಗವಂತರ ನೋಡು ಭಾಗ್ಯವಂತವಾದ ಬದುಕುಳಿದ್ರಂಚಿನ ಮಾಮಲ್ಲ ಮಾಣಿಕ್ಯದ ಬರಲು ಅಪಗಾನದಿಂದ ಗೆರದಾಲೆಜ್ಜು ಈ ಮೂರ್ತಾಗಲಿಗೆ ಒಂಜಿ ಕೂಪದ ಬಂಗಾರ ಸರ್ವೇರಲ್ಲ ಒಮ್ಮತ್ತಡು ನನ್ನ ಭವಿಷ್ಯತ್ತಿಗೆ ನಡಪಾದ ಲೋಪದೋಷ ಬರಲಿಕ್ಕೆ ಅಜ್ಜಿ ಸರ್ವೇರಲ್ಲ ಕಾತೊಂದಲ್ಲಿ ಆಯ್ಲಕ್ಕ ಬಂದ ಸಂಸಾರವರ ಮೂರ್ತ ಯಾನ್ ನಿಖಿಲ ಪುರಪ್ಪು ಬಂದಲೆ ನಿಖಿಲಿಗೆ ಪುರಪ್ಪು ಜಗತ್ತರ ದಿಂಜಪ್ಪರ ಖಂಡಿತ ಈ ಊತ ನಿಖಿಲ ಪುನಃ ಪುಣ್ಯ ಆಗ್ತದೆ ಬಾಯ ಬಲ್ಲೆ ಆ ಪುಣ್ಯ ಎಂಚಾಂದ ಬಂದ ಲೆಕ್ಕ ಓದರ ಕುಳ್ಳುಂಡ ಅವ ತುಂಡು ಅದೇ ಅವು ನಾನು ಓದೋಡು ನಿಜ ಮಾತೆರಿಗೆಲ್ಲ ಗೊತ್ತಿತ್ತು ಅಪಗನಲ ಈ ಮೂರ್ತೋಡ ಅಪ್ಪನ ಸ್ಥಾನಡು ಬತ್ತದ ಮೂರ್ತ ಆಗ್ತೈತಿ ಇಂಚ ಎನ್ನ ಸೇವದ ಲೆಕ್ಕಾಚಾರ ನೀನು ವರ್ಷದ ಕಟ್ಲೆತ್ತಿ ವರ್ಷದ ಕಟ್ಲದ ಸೇವದ ಲೆಕ್ಕೊಡೆಂಚ ಅನ್ನದಾನ ಮತ್ತು ಸಂದಾಯ್ತು ಕೋಡೆ ಶುರುವಾತು ಕೋಡೆ ದಿಂಜಿ ಬೋಡು ಬೋಡಾಯತ ಅನ್ನದಾನ ಕಾಯ್ಪುಲ್ ತಕ್ಲೆ ಕಾಯ್ಪುಲ ಬೋಡು ಬೋಡಾಯನಾದ ಸಂದಾಯತ ಆತನಿ ಪವಿತ್ರವಾಯನ ಪುಣ್ಯದ ಮಣ್ಣು ಮದಿಪುದುಲ್ಲಾಡ ಅನ್ನದಾನ ಮಲ್ದರತ್ತೆ ಅನ್ನದಾನ ಮಲ್ದಿನ ಮನಸ್ಸಿಗಿಂಚ ಸಮಾಧಾನಗೆನಲ್ಲಾಡ ಸಮಾಧಾನ ಎತ್ತ ಕೊಡ್ತೀವಿ ನಾಯೊಂದು ಕೇಂಡ ಅಧಿಕಾರ ಲೆಕ್ಕಾಚಾರಡು ಅನ್ನಪೂರ್ಣೇಶ್ವರಿ ನಂಚಿನ ಪುಣ್ಯದ ಫಲತ್ತೆ ಅನ್ನಪೂರ್ಣೇಶ್ವರಿ ಬಲಿಪಿನಂಚಿನ ಶಕ್ತಿ ಒತ್ತಿ ಪೊನ್ನು ಮತ್ತೆ ಒತ್ತಿ ಪೊನ್ನರ್ದು ಸರ್ವ ಲೆಕ್ಕಲ ಆದಿಲೊಂದು ಅಂತ್ಯಲೊಂದು ಅದೇ ಅಪಗಾದನ ಮೂಲತ್ತವಾದ ಇನಿ ಯಾನ ಅಧಿಕಾರ ಬತ್ತ ಲೆಕ್ಕ ಕೊಡೊಂದಾಣ ಈ ಪುಣ್ಯದ ಮನ್ನಡ ಅಧಿಕಾರ ಒತ್ತಿ ಪೊನ್ನ ನೆತ್ತಿ ಎತ್ತಿ ಏರಿಕೆಡು ಕುಯ್ಯಿನಲ್ಲ ಅಲ್ಲ ವರ್ತಿ ಪೊನ್ನೆತ್ತಿ ಅಪಗಾದನ ಆ ಪೊನ್ನನ ಮೂಲ ಚರಿತ್ರದಾನದಕ್ಕೆ ಉಣುಪುನ ನುಪ್ಪುಡುತುಂಡ ಅನ್ನಪೂರ್ಣೇಶ್ವರ ಎಂದು ತರಗಂತ ಮಾಡುವತಿ ಆ ಪೊನ್ನನ ನೀರುಡುತುಂಡ ಜಲದೇವತೆಯನ್ನು ಆರಾಧನೆ ಮಲ್ಪುವ ಕಾಡುಡುತುಂಡ ವನದೇವತೆಯನ್ನು ಆರಾಧನೆ ಮಲ್ಪುವತ್ತೆ ಅಪಗಾದನ ಜೀವನೋಪಾಯದ ಸಾಧೆಗೆ ಜತ್ತಂದನ ಲಕ್ಷ್ಮಿಯಿಂದ ಪಠನೆ ಮಲ್ಪುವ ಕಲ್ಪುಂಚಿನ ವಿದ್ಯಾಬುದ್ಧಿಗೆ ಜತ್ತಂದನ ಶಾರದೆಯನ್ನು ಪಠನೆ ಮಲ್ಪುವ ಅಪಗಾದನ ಪೊನ್ನು ದೇವತಾ ಸ್ಥಾನನು ಬುಡಿಯೋನುಂದಾಂಡ ಪೊನ್ನು ಜೀವನಗೆ ಜತ್ತೋಲುಂದಾಂಡ ಪೆದಿಯೋಲುಂದಾಂಡ ಅಪ್ಪಾಪಲಿಗೆ ಮೋಕೆ ಕೊರಿಯೋಲುಂದಾಂಡ ಸಂಗಡಿ ಪಲಿಯಿಂದ ಅಪ್ಪಳಿಗೆ ಕೈಪತ್ತಿಯೋಳು ಸತಿಗೆ ಪತಿಯಿಂದ ಅಪ್ಪಳಿಗೆ ಅದೇ ಅವೇ ಪೊನ್ನು ನನನ ತಿರ್ತು ಬತ್ತೋಳು ನಾನ ಇನ್ನೇ ವ್ಯವಸ್ಥೆಡು ವ್ಯತ್ಯಾಸ ಆದ ಪೊನ್ನು ಮುನಿಯೋಳು ನಾನ ಕಾಳಿ ಮಾಂಕಾಳಿ ಕೋಮಲ ಕುಮತೇ ಅವಟ್ಟು ಬೆಳಗ್ಗೆ ನಾಡ ಭಕ್ತರಿಗೆ ಭವಾನಿ ಸರ್ವರಿಗೆ ಸರ್ವಾಣಿಯಿಂದ ಬಂತಿನ ಲೆಕ್ಕ ಅದೇ ಅಪಗಂದನ ಪ್ರತಿ ಒಂಜಿ ಪುರಪುಲ ರೂಪ ಬೇತೆ ಪುರಪು ಬೇತೆ ಪೂರ ಲೆಕ್ಕಗಳ ಆಧಾರ ಮೂರ್ತಿ ಪೊನ್ನೆತ್ತಿ ಅಪಗಂದನ ದೇವರ ನಿರ್ಣಯ ಹಂಚೊಂಡು ಪ್ರತಿ ಒಂಜೆಟ್ಲ ಪೊನ್ನಗ ಸ್ಥಾನಮಾನ ಅತೆ ಅಪಗಾನನ ಈ ಮನ್ನಡು ಒತ್ತಿ ಪೊನ್ನನ ಅಧಿಕಾರ ಅಪಗಾನನ ಆ ಪೊನ್ನನ ಅಧಿಕಾರ ಲೆಕ್ಕ ದಾಯಕೋರಿ ಅಂದಕ್ಕೆ ನಾಳೆ ಜಗಜ್ಜನನಿ ಆದಿಮಾಯ ಜಗನ್ಮಾತೆ ಅತೆ ಅಪಗಾನನ ಆ ಜಗನ್ಮಾತೆನ ಧರ್ಮನ ದುಂಬುದಿದು ಅಪಗಾನನ ದೇವರು ದೈವ ತುಳುನಾಡು ಪರಶುರಾಮ ಶಿಷ್ಟುಡು ಪಟನೆಂಚಂದಕ್ಕೆ ದೈವ ದೇವಿರತ್ತೆ ದೇವರ ದೈವ ಪಂಪಿನ ಲೆಕ್ಕಜ್ಜಿ ಅಪಗಾಂದನ ಈ ಮನ್ನಡು ಅಧಿಕಾಡು ದೇವರ ಮಿತ್ತಂದಣ ತಿಟ್ಟೆ ಕುಳು ದೈವಲು ಅತೆ ಅಪಗಾಂದನ ನಿಕುಲು ಸರ್ವೇರ್ಲ ತತ್ವದ ಪೋಪಿನ ನಿತ್ತಂದಾನ ಈ ದೈವಲೆ ಕುಲು ಸ್ಥಿರ ಮಾಡ್ತದೆ ನಿಕುಲು ದೇವರ ನಡೆಯಿಂದ ಬಂದಾಗ ಪರಿಪೂರ್ಣ ಅಂದ ಪುಡಿಯತೆ ಅಪಗಾಂದನ ತರೆಟ್ಟು ತುಂಬಣ ದೇವರ ಪುಗ್ಗೆಂಡು ತುಂಬಣ ದೈವ ಬಂತು ಲೆಕ್ಕ ಸರ್ವ ಲೆಕ್ಕೊಲ್ಲ ಈ ಮೂರ್ತ ಗಲಿಗಡು ಇಡೀ ಅನ್ನ ಒಂಜಿ ಕೋಪದ ಬಂಗಾರ ನಿಕುಲು ಕೋಡೆಗು ಒಂಜಿ ಪುಂಡಿ ನುಪ್ಪು ಒಂಜಿಗಿಂದ ನೀರಿಗೆ ತತ್ತರ ಬರ್ರ ಮುಟ್ಟಿಜ ಇಜ್ಜಿಂದನ ಅವನ ಅಪ್ಪೇಡ ಒಂಜಿ ಪ್ರಾರ್ಥನೆ ಮಲ್ತಂದ ಆಲ್ಬತ್ತಿ ಎಂಚ ಕೊರುವಲ ಬಂದು ಲೆಕ್ಕ ಅದೇ ಆವಡು ನನಂಜಿ ಪೊರ್ತುಡು ಯಾನು ಬರ್ಪೇನೆ ಇನ್ನು ಯಾನು ಪ್ರಥಮಡು ಬೈದತ್ತೆ ಇನಿಕ್ ಯಾವ ಇತ್ತು ಇನ್ನು ನಿಕುಲು ಮತ್ತ ಆಯಸೊಡುಲ್ಲ ಇತ್ತ ಯಾನು ಉಲ್ಲಾಸೊಡುಲ್ಲ ಮಲ್ಲತ್ತು ನನಂಜಿ ಸಮಯ ಯಾನು ಬರ್ಪೆ ನಿಕಲ್ನ ಉಲ್ಲಾಸೋಡು ಯಾಲ್ನ ಉಲ್ಲಾಸೋಡು ಆ ಪೊರ್ತುಡು ನಿಕಲ್ನ ಪೊರ್ಲುಡು ಬಾಕ್ತಿರ್ವೆ ಬರ್ರೆ ಉಲ್ಲೇನು ಬೇಗಡು ಬರ್ಪೆ ಬರ್ರೆ ಉಲ್ಲೆ ನನ್ನ ಉಂಡತ್ತಿ ಎಂಕ್ ಏಪ ಎನ್ನನೆಗೆನ್ನಗೆ ಯಾನು ಬರ್ಪು ನಮ್ಮಲ್ಲಿ ಕತ್ತೆ ಉಂಡು ನನದ ಕತೆ ಬೇತೆ ಯಾನು ಒಂತ ತಡಾದ ಬೈದಿನತ್ತೆ ಅವ ಲೆಕ್ಕಂಚ ಗೊತ್ತನೆ ಬೊಲ್ದುದ ಲೆಕ್ಕೆತ್ತನ ಬೇಲಗೆಡ್ಡತ್ತಿ ಅದೇ ಗಾದೆಂಚಗಂಡ ಬೊಲ್ದುದಾಲ ಬೇಲಗೆಡ್ಡೆ ಕಪ್ಪುದಾಲ ಸೇಲಗೆಡ್ಡೆ ಸರಿಯಾ ಅಂಚತ್ತಿ ಕಪ್ಪುದಾಲ ಬೇಲಗೆಡ್ಡೆ ಬೊಲ್ದುದಾಲ ಸೇಲಗೆಡ್ಡೆ ಅದೇ ಇತ್ತ ಮೂಲ ಇತ್ತು ದಿನ ಸೇಲದಲ್ಲ ಕತೆ ಅತ್ತಿ
ಅರ್ಥ ಆಗ್ಬಿಡತ್ತೆ ಈ ಬೋಲ್ತ ತೆಲ್ತೆ ಮಾತಿರ್ಬೋದು ಈತ ದಿನ ಬೋಲ್ತದಲ್ಲ ಸೇಲದಲ್ಲ ಕತೆ ನನ್ನ ಕಪ್ಪುದೇ ವೈದಿ ಉಳ್ಳೋರ್ತಿ ಉಳ್ಳೋಲ್ ಕಪ್ಪುದಲ್ಲ ಹಣ್ಣಾಳು ಸೇಲದಲ್ಲ ಸೇದ ಹಾಲು ಅಂತ ಸೇಲ ಕಟ್ಟು ಅದೇ ನಾಯನ್ನು ಬಂದ ಅಡ್ಡ ಜನ ಬರಟ್ಟು ಸೇಲ ಕಟ್ಟುನು ಅತ್ತೆ ಅಂತ ಅಲೆಗೆ ಹಾಕಲ್ಲೇನೆ ಪಾಲನೆ ಮಲ್ಪಡಾಕು ಮಲ್ಪ ಏರ್ಲಜ್ಜಿರತ್ತೆ ಯಾರು ವರಿಯತ್ತೆ ನನ್ನ ಕಪ್ಪುದಾಯನ ಬೇಲೆ ನನ್ನದು ಸುರು ಕಪ್ಪುದಾಯನ ಬೇಲೆ ನನ್ನದು ಸುರು ವಾ ಕಷ್ಟ ವಾ ಲೆಕ್ಕ ಬತ್ತಂದಾಡ ಈ ಕಪ್ಪುದಾಯನ ಒಂಚೂರು ದುಂಬುದಿದೆ ಈ ಬೊಲ್ದದ ಬೊಟ್ಟ ಉಂಡ ಸುಣ್ಣದ ಬೊಟ್ಟ ಅದು ಬಲಿಪಾದ ಬೊಟ್ಟ ಆಯ್ಲಕ್ಕತ್ತೆ ಆಯ್ಲಕ್ಕನ ಈ ಮೊಟ್ಟ ಗಲಿಗಡೆ ಇಂದ ಸೂತ್ರೋಗು ಎಂಚ ಕೊರ್ರೊಂಡ ಎಂಚ ಸೂತ್ರ ಕೊರ್ಕತ್ತೆ ಆಯ್ಲಕ್ಕನ ಸೂತ್ರ ಹಾಕಿನ ಬೂಳೆಯಾನ ಹಾಕಿನ ಕೋಲು ಬೇಲಿ ದೆಪ್ಪ ಗರ್ಗಲ್ಲ ಗೋಟ ಕಟ್ಟದ ಗರ್ಗಲ್ಲ ಕೋಟ ಮಾಡದಕ್ಕ ಸಣ್ಣ ಮಂದ ಕಟ್ಟದಾಗ ಮೂಕುದ ಮುತ್ತೇಸ ಜಾರನಿಲಕ್ಕ ಕೆಕ್ಕಿಲ್ಲ ಕರೆಮನೆ ಕರೆದಲಕ್ಕ ಕೈತ ಕೊಂಡ ಕಾಜಿ ನರಲಕ್ಕ ಸೂರ್ಯಸರ ಕಾಲಮಟ ಸೂತ್ರ ರಕ್ಷಣ ಮಾತ ಅಜ್ಜಿ ಕಾತುನಲ್ಲಿ ಮಲ್ಪ ತೆಲ್ಕೆ ಬೋಡಿ ಬರ್ಕೆಡೆ ಕಂಚಿನ ಕೊಡ್ತೀನತೆ ಪ್ರತ್ಯೇಕ ಮಾಡ್ಕೊಡತೆ ಪ್ರತ್ಯೇಕ ಅವು ಕೆಂಪುದ ಬೇತಾವಣ ಬೋಲ್ತದ ಬೇತಾವ ಎಂಚ ಗೊತ್ತನೆ ಕಮ್ಮುಲಾಡು ಎರುಕುಲೇರು ಕಟ್ಟಿಲಕ್ಕ ಅವಳು ಆ ಮೆತ್ತ ಕರ್ರ ಬೇತ ಈ ಮೆತ್ತ ಕರ್ರ ಬೇತ ಪಕ್ಕ ಹೂಗೆಂದು ತೂಕ ಅದೇ ಎರು ಗಿಡಪರ ಜನ ಏತುಲಲ್ಲ ರತ್ಯ ಒಲ್ಲಾಡ ಎರು ಗಿಡಪರ ಏತುಲಲ್ಲ ಗಿಡಪುನ ಮತ್ತೆ ಸರ ನೀರ್ಮಿನ ಗಿಡ ಪೋರ ಏನು ಹುಲ್ದಿನ ಹಠನ ಗುಣಗಂತ ಅಜ್ಜನಟು ಪಾಡ್ಗ ಎಲ್ಲ ಜಬಡ ನಿಧಾನ ಅನ್ನೇ ಒಲ್ಲಾಡ ಇಂತ ದಂಗಾದ ಒಂತ ಜೊತೆ ಸ್ವಲ್ಪ ಒಂಚೂರು ಅಡೆಗೆ ಅವಡು ಗೊತ್ತಿನ ಬೊಲಿಯ ಬಂಗಾರತ್ತೆ ಅಪಗಂದನ ಈ ಬೊಲಿಯ ಬಂಗಾರ ನಾನು ಸ್ವೀಕಾರ ಮಲ್ಪಾದು ಭವಿಷ್ಯತ್ತುಗಳು ಒಬ್ಬ ಬರೆದ ಗಿಡಿಯನ್ನ ಬುಲಕೊಡಿ ಸಂಸಾರ ತೆಸ್ತು ನಲ್ಪಾದು ಗುರುತು ಮಾರ್ಕೋಯಿನ ಬರ್ತಳು ಮಾನ ಪ್ರಾಣ ಕಾರ್ಯಕ್ಕೆ ಮಾಡಿ ಅನುಗ್ರಹ ಮಾಡ್ತೀರಿ ಕೈಯ ಬಂಗಾರ ಏನ್ ಗಬ್ರವನಾರು ಅಂತ ಆವಡ್ ಕೊಡ್ತಿಂಚಿನ ಅಸಾರಣ ಸಂತೋಷ ಮಾಯ ಬಂಡ ಸ್ವೀಕಾರ ಮಾಡ್ತಾರೆ ಎಂತ ಬಾರಿ ಕಾರು ಬಾರಿ ಕಾರು ಬಾರಿ ಕಾರು ಯಾವ ಕಟ್ಲ ಪ್ರಕಾರವಾದ ಅವೇ ಕೊಂಚ ಅನುವಲ್ ಅವೇನು ಬಕ್ಕ ಪಟ್ಟಿ ಅನ್ನ ಇಂದು ಬರುವಂತ ಮಾತೆರೆಗಳ ಐಕರ ಅನುವಲ್ ಮೂಲ ಗಟ್ಲ ಪ್ರಕಾರ ಒಂದು ಗಂಟೆ ಬೇಕು ಬೀಡದ ರುಚಿ ಉಂಡ ಕಲ್ಪ ದಿನ ಎದುರು ತುಳುನಾಡು ಪರಶುರಾಮ ಶಿಷ್ಯುಡು ಏರ್ತಲ ಭೂಮಿಗೆ ಜನನ ಹಾಪೇರು ಖಂಡಿತ ಇಂಚಿನ ಕೊಡಿಯಟ್ಟಿ ಇಂಚಿನ ಒಂಜಿ ಪುಣ್ಯದೊಂದು ಕ್ಷಣ ಅನುಭವಿಸರ ಏರೆಗಲ ಸಾಧ್ಯತೆ ಯೋಗತ್ತಿನ ಕಲೆ ಮಾತ್ರ ಸತ್ಯವಾಯಿತು ಉಲಾಡ ಕಟ್ಟ ಪ್ರಕಾರವಾದ ಎಂಚೂರ ಬರಿಕೆದ ಕಟ್ಟಲೆ ಮತ್ತೆ ಮಗನ ಅಪ್ಪ ಅಂತ ಬಂದಾಗ ಅಪ್ಪ ಮೈರಕ್ಕೆ ಬೈದು ಮತ್ತೆ ಅಪಗಂದನ ಅಧಿಕಾರಡು ಅಪ್ಪ ಪರಮುಲ ಮೈರ ಅಮ್ಮೆ ವರಣ ಅಪಗಂದನ ಅಕಲೆಗೆ ಮುಟ್ಟಿನ ಆಯ ಹೋಗ್ಕೊಡು ಮುಟ್ಟಿನಂಚಿನ ಮೊಕ್ಕಡ ಸಂಘಗಳು ಸಲಗ ನಂಚಿನ
ಅಧಿಕಾರದ ಮಗೆ ಹೊರೈ ಕೊರಗುಲ್ಲ ತನಿ ಅಪಗಾದನ ಯಾನ ಪುಟ್ಟಿನ ಗಲಿಗೇಡು ಉಳ್ಳಾಡ ಅಪ್ಪೆ ಸೈತು ಪೋನು ಇಂಕು ಬುದ್ಧಿ ತೆರೆಯುವ ಕಾಲ ಅಮ್ಮನ ಪುಂಡಿಪನ ತಿಂಪುನ ಕಾಲೋಡು ಅಮ್ಮೆಲ ಸೈತು ಇಂಕು ಬುದ್ಧಿ ತೆರೆಯುವ ಕಾಲ ಎಲ್ಲಿ ಹೋದು ಮಲ್ಲಾಪನಗಳಿಗೆ ಬಂದಾಗ 7 ಕೊಪ್ಪದ ಕೊರಗುಳು ಸೈತು ಮುಟ್ಟು ಹೋಗಿ ಸೈತು ಮತ್ತು ಪೋಯಿನ ಕೊಪ್ಪಡಿಯಾನು ಉಂಟಾಯ ಬಂದೆ 7 ಕಾರ ದೋರನು 1 ಕಾರ ಮಲ್ತದು ಕೊಪ್ಪಗು ಅಕ್ಕದ್ದು ಕೊಪ್ಪಗು ಚೂರಿ ಮುಳ್ಳಿದು ಐಸನಲ್ಲ ಪೋಪಿನ ಸಾದಿನ ಬತ್ತು ಕುಲ್ಯ ಉಳ್ಳಾಡ ಆ ಪೊತ್ತುಡು ಬೆದರದ ಮಂಜರ್ದು ಕದರದ ಮಂಜರ್ದು ಬೆದರದ ಮಂಜರ್ದು ಅಪ್ಪೆ ಪನ್ನಗ ಮೈರಕ್ಕ ಬೈದೆ ಮಗೆ ಚೆನ್ನೈ ಬೈದೆ ಮಗಲ 10 ಬೈದೆ ಜಾಡಿದ ಕಲಿ ತುಂಬೊಂದು ಗೋಪುರ ಗಳಿಗೆ ದೂರವು ತೂಪಿರು ಮುಟ್ಟಕ ಬರ್ಪಿರು ಏರು ಮಗ ಚೆನ್ನಯ ಅವನ್ಯ ಮಗೆ ದಾಯ ಬಲಿಪಿ ದಾಯ ನಲಿಪಿ ದಾಯ ತೆಲಿಪಿ ಕೇರುವಿರು ಅಪಕಂದನ ದೂರವು ತೀಯರು ಮುಟ್ಟಕ ಬರುವಿರು ಓ ಮಗ ಲೆಕ್ಕ ಅಂದ್ರೆ ಎತ್ತನ್ನಿರು ಆ ಪೊತ್ತಗೆ ಒಂಜಿಲೆಪ್ಪು ಒರ್ಮ ಹೋಗ್ಕೊಂಡು ಪೋಯ ದಾಯನಲ್ಲಿ ಎತ್ತರ ಅಪ್ಪಕೇನಂದೆ ಆ ಪೊತ್ತರು ಬನ್ವಿರು ಈ ದಾಯ ನಲಿಪುವ ಮಗ ದಾಯ ತೆಲಿಪುವ ದಾಯಂಚ ಕುಲದಾದ ಕೇಳುವಿರು ಆ ಪೊತ್ತರು ಬನುವ ಯಾನ ಅಪ್ಪನ ಮಿರಪೇರು ತಿರುಪಿರ ಕಾಲುಡು ಅಪ್ಪೆ ಸಹಿತ ಮುಟ್ಟು ಪೋಂಡು ಎಂಕು ಮುಂಡಿಪನ ತಿರುಪುರ ಕಾಡು ಅಮ್ಮೆ ಸಹಿತ ಪೋಂಡು ಎಂಕು ಬುದ್ಧಿ ತೆರೆಯುವ ಕಾಲು 7 ಕೊಪ್ಪದ ಕೊರಗುಳು ಸಹಿತ ಮುಟ್ಟು ಪೋಯೇರು ಯಾನು ದೇಶಾಂತರ ಬೋಪುರ ಮಗೇಂದ ಪನುಂಡೆ ಎಂಕು ಉನಿಯರ ನುಪ್ಪಿಜ್ಜಿ ಬಡವ ಮಾಜಲು ಕೊರ್ಲಿ ಅಪಗಂದನ ಅಂಡಿಗೆ 60 ಹೆಚ್ಚಿ ಪನುಂಡೆ ಆ ಪೊರ್ತದ ಪನುವೇರು ಜನ್ನ ಆ ಪೊರ್ತದ ಅವಸ್ಥೆಯನ್ನು ತೂದು ಏರು ಮಗ ಚೆನ್ನಯ ಮಗಕ್ಕೆ ತೆರಿಯದ ಕುಂಟು ಕೊರಲ ಅಂತ ಪನುವೇರು ಆ ಪೊರ್ತದ ಮಗಕ್ಕೆ ತೆರಿಯದ ಕುಂಟು ಕೊರಡು ನಾಡ ఆయన ಸಾನದಾನ ಮೂಲದಾನ ಬರಿದಾನ ಕುಲದಾನ ಜಾತಿ ಮತ ಅಂತ ಕೇಳುವೆ ಆ ಪೊರ್ತರು ಪನುವೆ ಜಾನ ಪುಟ್ಟಿನಿ ಜಾವಂದ ಮನೆಟ್ಟಿ ಬೆಲೆತ್ತಿನ ಜಾವಂದ ಕಿರಣಲ್ ಕಾಂತೇಶ್ವರ ದೇವರ ಮೂಲ ಅಂತ ಪನುಂದ ಬರಿವು ಕೇಂಡರ ಬರಿ ಸೋಮಣ್ಣ ಅನ್ನೋದು ಪನುಂಡ ಕಿಸ್ಕಪ್ಪ ತಿರುತ್ತೇರಿ ನಮ್ಮ ಬೈತ ಮಗ್ಗೆ ಪನುಂಡೇರಿ ಮಗಾದನ ಮಗಕ್ಕೆ ತೆರಿಯದ ಕುಂಟು ಕೊರಲ ಪನುವಿರಿ ತಿರಿಯದ ಕುಂಟು ಕೊರಿಯಿರಿ ಅಂಡಿಗೆ 60 ಕೊರಿಯಿರಿ ಕುಣಿಯರ ನುಪ್ಪು ಕೊರಿಯಿರಿ ದುಂಬರ್ದು ಅಪ್ಪೆ ಮೈರಕ್ಕೆ ಬೈದಿ ಪಿರೋಡು ಮಗೆ ಚೆನ್ನೈ ಬೈದಿ ಐತ ಪಿರೋಡು ಮಗಲು 10 ಬೈದಿ ಅಕಲ್ಲ ಬೇರಿ ಬರ್ತದೆ ಎಂಚುರ ಬರಕೆ ಜ್ಞಾನಲ ಪೋಯ ಎಂಚುರ ಬರಕೆ ಜ್ಞಾನ ಪೋಯ ನಂಚಿನ ಗಲಿಗೆ ಬುಲಸೆಲ್ಲ ಹೆಚ್ಚಿದು ಬರ್ತದೆ ಆ ಪುರ್ತರು ಪನುವಿರಿ ಏರು ಮಗ ತನಿಯ ಏರು ಮಗ ಚೆನ್ನಯ್ಯ ನಂಗೆ ತನಿಯ ಬತ್ತಿನ ಕಾಲು ಬುಲಸೆಲ್ಲ ಹೆಚ್ಚಿದು ಬೈದಿನಿ ಆ ಮಗನ ಅಂಚ ಸಾಕು ಹೆಚ್ಚಿ ಆ ಮಗನು ಆಯುಡು ಸಾಕದು ಮೋಡು ಕೊಂಡಾಟಡು ಸಾಕು ಮನವೇರಿ ಆ ಪುರ್ತರು ಮನವೆ ಏರಪ್ಪರೆ ನಾನು ಕುಲು ತಿನ್ನ ಕುಂಜಿ ಮತ್ತು ಪೂ ಎಂಕು ಬೆನಿಯರೊಂದು ಕಿನ್ನಿ ಕತ್ತಿ ಮಲ್ತು ಕೊಡ್ಲೆ ಬಂಡೆ ಎನ್ನ ಕುಲ ಕಸಬುದ ಲೆಕ್ಕ ಎಂಕು ಮೇಲೆಂದು ಪನವೆ ಆ ಪುರ್ತರು ಕಿನ್ನಿ ಕತ್ತಿ ಮಲ್ತು ಕೊರಿಯೇರು ಬೆತ್ತಂದ ಮಲೆಕು ಪೋಯ ಬೆತ್ತಂದ ಊರು ಕಟ್ಟ ರೆಂಜಿರ ಮಲೆಕು ಪೋಯ ರೆಂಜಿರ ಊರು ಕಟ್ಟ ತರೋಲಿ ಮಲೆಕು ಪೋದು ತರೋಲಿ ಊರು ಕಲ್ತ ಗೊಟ್ಟುಡು ಆಜಯ ನುಂಗಾದ ದೆದ್ದ ಚಕ್ಕಪ್ಪ ಕೊಲ್ಲು ಕಾಜಿನ ಬೇಲ ಮಲ್ತ ಕುತ್ತಪ್ಪ ಕೊಲ್ಲೆ ಕುತ್ತಾರೆ ಬೇಲ ಮಲ್ತ ಬೇಲ ಬೆಲದು ಪುರ್ಚ ಮೂರ್ತಾ ಗಲಿಗೆಡು ಆ ಮೂರ್ತಾ ಗಲಿಗೆದ ಲೆಕ್ಕಾಚಾರಗಳು ಎಂಚೂರ ಬರಿಕೆದ ತಿರುಬಂಡ ತುಂಬನ ಕಾಲ ಬೈದಿರು ಅಪಗಾನನ ಬೈಲ ಬಾಕುಡು ಓದಿದ ಮುಗೇರಿ ದಾತೆ ಪೋತಿನ ಕಾಲ ಬೈದಿರು ಏರು ಮಗ ಚೆನ್ನಯ್ಯ ನಮತಾಂಕಿನ ಮಗೆಯಲ್ಲಿ ತನಿಯ ತಿರುಬಂಡ ತುಂಬೇನಾ ಇಜ್ಜ ಅಂತ ಕೇಳಿರಿ ಆ ಪುರ್ತುಡು ಲೆಪ್ಪುಯಿರಿ ಏರು ಮಗ ತನಿಯ ಎಂಚೂರ ಬರಿಕೆದ ತಿರುಬಂಡ ತುಂಬಾನೇ ಇಜ್ಜ ಅಂತ ಕೇಳಿರಿ ಆ ಪುರ್ತುಡು ತುಂಬೇ ಅಪಗಾನನ ಉಡುಪುಡು ಮನಸ್ಸು ಮರ ಹಿಡು ಕಲಿ ಕಡ್ಡೆದ ಕಲಿ ಕುಪ್ಪಿದ ಗಂಗಾರು 7 ಜನ ತಿರುಪುರ ಬಚ್ಚಿರ ಪುರಿ 7 ಜನ ತಿರುಪುರ ಅಡಿಲಿ ಎಂಕು ಮಲ್ತು ಕೊರಿಯರ್ನಲ್ಲ 7 ಜನ ತುಂಬನ ಬುದಿರಿಯನ ಒರುಪುದೆ ಮತ್ತು ತುಂಬುವ ಮಂಡೆ ಆ ಪೊರ್ತುಡ ಕೊರಿಯ ಆ ಮೂರ್ತ ಗಲಿಗಳು ಉಲಾಯಿಲಪ್ಪನ ವಿದಯ ಒಪ್ಕೊಂಡೆ ವಿದಯಲಪ್ಪನ ಉಲಾಯ ಒಪ್ಕೊಂಡೆ ಓ ಮಗ ತನಿಯ ಲೆಪ್ಪನ ಗಾಯಿಂಚದೆಂಗನಪ್ಪ ತಿರುಬಣ್ಣ ತುಂಬ ಆಪುಜಿನ ಪನೆ ಆ ಪೊರ್ತುಡು ಕನ್ನಡ ಕನದುಕ್ಕದಿತ್ತೆ ಆ ಪೊತ್ತೂರು ತಿರುಬಂಡನು ತುಂಬಿಯ ದುಕ್ಕೂರು ತಿರುಬಂಡ ತುಂಬಡ ಮಗ ಬಣವಿರು ಆ ಪೊತ್ತೂರು ಪನ್ನಿನ ವಾಕ್ಯನು ಬಿರದಪ್ಪಯ್ಯ ಬಂಡೆ ಈ ರೂಪಡೆಯನ್ನು ಬೆರಿಪಾರ್ದು ಪೋಯ ನನ್ನ ಬಂಜಿಪಾರ್ದು ರೂಪಡು ಬರ್ಪುಜಿ ಬಂಡೆ ಆ ಪೊತ್ತುಡು ತಿರುಬಂಡನು ತುಂಬೊಂದು ಮುಟ್ಟ ಮಾಡಮೈಸಂದ ಮುಟ್ಟಗೋ ಬಣ್ಣಗ ಗುಂಡದ ಮೂಲ್ಯರು ತೂತಿರು ಅಪಗಂದನ ಎಂಚೂರ ಬರಕೆದ ತಿರುಬಂಡ ಬತ್ತನು ಬೈಲ ಬಾಪುರೆ ಕನದಿನತ್ತು ಓಲ್ತಿದ ಮುಗೆ ಕನದಿನತ್ತಿ ಕೊರಗುಲ್ಲ ತನಿಯ ಕನದಿನಿ ಆಯ ಕತ್ತಿನ ತಿರುಬಂಡ ಮೂಲ ಪಾಡು ಆಯ ಪೋತ ದೂರ ಅಂತಾಡಂದು ಮಂತಿನ ವಾಕ್ಯ ಕೊರಿಯರು ಇಂಕು ದೂರದು ಕೇನುಂಡು ಯಾನ ಕಂತಿನ ತಿರುಬಂಡ ಹಾಪುಡು ಯಾನಾಪು ಜಪನುಂಡೆ ಎದುರಾಲಿಗೆ ಬತ್ತೆ ಮುಟ್ಟಗು ಬತ್ತೆ ಅಪಗಾದ ಎಂಚೂರ ಬರಿಕೆಡು ಎನ್ನಪ್ಪಿರು ಉಪ್ಪಡ ಮುಗಿದಿನ ಬಂತಿನ ಲೆಕ್ಕಾಚಾರಣೆಯ ಲೆಕ್ಕ ಬತ್ತಂದೆ ಅಪಗಾನ ದೂರಗು ತೂನ ಮುಗುಲಿಗೆ ದಂಗದಲ್ಲಿ ನಾರಂಗಾಯದ ಹುಲಿಲು ತೀಯ ಕೊಯ್ಯೋಡೊಂದು ಆಸೆ ಮಲ್ತೆ ಮುಗುಲಿಗೆ ಕಾರು ಕೊರಿಯ ಮೆತ್ತು ಪೋದು
ಕೊಲಿಕೊಯ್ಪುರ ಸಂದರ್ಭಡು ಆಂಕಾರದ ತನ್ನಿನ ಮಾಯಮಲ್ಪೋಡು ಕಡೆ ಕನ್ನಡ ಒರಿ ದೃಷ್ಟಿ ಮಾಯಮಲ್ತಿರುಳ್ಳಾಡ ಆ ಪೊರ್ತಗಲಿಗಡೆ ಹೆಂಚೂರ ಬರಿಕೆದ ಕಟ್ಟ ಸಂದೇತ ಮಲ್ಪಂಜ ಪುಣ್ಯದ ಗಲಿಗುಳ್ಳ ಅವಳ ಅಮ್ಮೂತ ಗಲಿಗಡ ಕಟ್ಟ ಸಂದೇತ ಮಾಡ್ತಾನೆ ಕಟ್ಟ ಸಂದೇತ ಮಾಡ್ತಾನೆ ಏನುಳ್ಳಾಡ ಈತು ಪೊರ್ಲುದ ಕಮ್ಮನೆ ಅನುತೀಯ ಇತ್ತಾರ ರುಚಿ ತೂಪುನಗಲಿಗತ್ತೆ ಏನ್ ಅಟ್ಟಿಲ ಮಲ್ದಿನ ಕುಲು ಅಡಿಗೆ ಮಲ್ದಿನಿ ಅವಡು ಹಿಂಸೂರ ಬರ್ಕೆಗೆ ಬೋಯ್ಲ ಕಾಂಡು ಹಿಂಸೂರ ಬರ್ಕೆಗೆ ಬೋದು ಬತ್ತಿಲ್ಲ ಕಾಂಡು ಆನಿ ಅಪ್ಪೆ ಬಾರ್ದಿನ ಅಗೇಲು ಬೆತ್ತೆತ್ತು ಇನಿ ಮೂಲ ಬಾರ್ದಿನ ಅಗೇಲು ಬೆತ್ತೆತ್ತು ಮತ್ತ ರುಚಿ ಕಮ್ಮೆನ ಪೂರ ಉಂಡತ್ತೆ ಹಿಂಸೂರ ಬರ್ಕೆಗೆ ಬೋಯ್ಲ ಕಾಂಡು ಅವಡು ಪುಣ್ಯದ ಗಲಿಗೆ ಅವಡು ಅಗೇನು ಅತಿ ಸಂತೋಷ ಮಾಯ ಭಂಡಾರ ಸ್ವೀಕಾರ ಮಾಡ್ತಾರೆ ಸಕ್ಕರೆ ಮಾಡಿ ಈಗ ಸಕ್ಕರೆ ಬಳಕೆ ನಾನು ಇರ್ತಲ್ಲ ಇನ್ನು ಸಕ್ಕರೆದ ಮತ ರೈತ ಮತ ವ್ಯತ್ಯಾಸದ ಪುಣ್ಯಕಲೆಗೆ ಮಾತ್ರ ಈ ಮಾಯಗ ಏನು ಬರ್ತದಿಲ್ಲ ಸ್ವಲ್ಪ ಕರಿದಿಲ್ಲ ಅವಡು ಉಲ್ಲಾಡ ಭಾಗ್ಯೋಡು ಭಾಗ್ಯಸಾಣ ಭಾಗ್ಯವಂತೇರಿ ಗುಣೊಟ್ಟು ಗುಣಿಸಾಣ ಗುಣವಂತೇರಿ ಸತ್ಯ ಪಣವೋಡು ಕೂಡಿಸಾಣ ಏರ್ಲದಾಲ ಕಮ್ಮಿ ಜತ್ತೆ ಮಾತ್ರೆಗಳ ವ್ಯವಸ್ಥೆ ಮಾಡಿದ್ರು ಮಾತ್ರ ಕಲೆ ಒಂಡೇರ್ನ ಅವು ಭಗವಂತನ ಚಿತ್ತಾನ ಪಾನುವರತ್ತೆ ಭಾಗಿಸಾದ ಗುಣಿಸಾವ ಗುಣಿಸಾದ ಭಾಗಿಸಾವ ಎಂಚ ಉಳ್ಳಾಡ ಗುಣಿಸಾದ ಕಲೆ ಒಡ ಕಲೆದು ಗುಣಿಸಾವಡ ನಾಲ್ಕು ಶಬ್ದತ್ತೆ ಭಾಗಿಸು ಗುಣಿಸು ಕೂಡಿಸು ಕಲೆ ಬಂದಿರತ್ತೆ ಇತ್ತ ಭಾಗಿಸಾದ ಗುಣಿಸಾವ ಗುಣಿಸಾದ ಭಾಗಿಸಾವ ಇತ್ತ ನಿಕಾಳಕ್ಕೆ ನಾನು ಕಲೆದು ಕೂಡಿಸವಡತ್ತು ಕೂಡಿಸಾದ ಕಲೆ ನಾಲ್ಕು ಅರ್ಥ ಉಂಡ ಒಂಜಿ ನಕ್ಕರ ಹಾಕುಡೆ ರಥಕ್ಕೆ ನಾನು ಚಕ್ರ ಇಕ್ಕಿಲ್ಲ ಒಂಜಿ ಚಕ್ರವನ್ನ ರಥ ದಂಪೋಪುಂಡೆ ಯೋಗಲ್ನ ಭಾಗ್ಯಲ್ನ ಕೂಣಿಸಾವೆ ಲೋಪ ದೋಷ ನಿತ್ತನ ಗೆತ್ತ ಕಲೆಪೆ ಆವತ್ತೆ ಅವಡ ಭವಿಷ್ಯತ್ಗ ಲೋಪ ದೋಷ ಬರ್ಪನೆತ್ತ ಗೆತ್ತ ಕಲೆಪೆ ಯೋಗಲ್ನ ಭಾಗ್ಯಲ್ನ ಕೂಡಿಸಾವನು ಅಪಕಾದನ ಪೇರಳ ಕಾಂತಿನ ಸಂಸಾರ ನಿಕ್ಕಲು ಒಂಜಿಗಿಂಡ ಪೇರೊಂದು ಬಾರ್ದಾರು ಆ ಪೇರದೊತ್ತು ರಡ್ಡು ಸೊಟ್ಟು ಫಲ ಅಂದು ಬಾರ್ದಾರು ಪೇರೆಯಾನ ಸ್ವೀಕಾರ ಮಾಡ್ತ ಫಲಯಾನ ಸ್ವೀಕಾರ ಮಾಡ್ತದ ಪೇರದ ಫಲ ನಿಕಲಗ್ಯಾನ ಕೊರಿಯನ್ನ ಫಲಕ್ಕೆ ಲೆಕ್ಕ ಅಂದ್ರೆ ರಡ್ಡು ಸೊತ್ತಾನು ಮೂಜಿನ ಸೊತ್ತು ಚೀಪದ ಸೊತ್ತು ಮಾಡ್ತಾರೆ ಅಪಗಾನ ಐತ ಲೆಕ್ಕದಾನಕೆನ್ನ ಫಲ ಯಾನ ಸ್ವೀಕಾರ ಮಾಡ್ತ ಫಲ ನಿಕಲಗೆ ಕೊರಿಯನ್ನ ಫಲ ಸ್ವೀಕಾರ ಮಾಡ್ತಿನ ಸಂಸಾರ ಉಡಲು ಸಕ್ಕರದ ಲೆಕ್ಕ ಹಾಕಿನ ಚೀಪದ ವಾಕ್ಯ ಮಾಡೋದಕ್ಕೆ ಲೆಕ್ಕ ಭವಿಷ್ಯತ್ತಗ ಬೋವಿನ ಮತ್ತೊಂದು ನಿರ್ಣಯ ಮಲ್ಪಾದ ಕೊಡ್ತು ಸ್ವಾಮಿ ಕೊರ್ನಂಚಿನ ಆಯುಷ್ಯದ ಪಟ್ಟಗ ಲೋಪ ಬರದಕ್ಕ ಇಡೀಯನ್ನ ಕುಲಕೋಟಿ ಸಂಸಾರನು ಜಪ್ಪೆಲ್ಲ ಸಾಧನೆ ಯಾನುಂಟು ಏರಿಕೆದ ಸಾಧನೆ ಸಂಸಾರ ಅಂತಾಡು ಉತ್ತರ ಅಭಿವೃದ್ಧಿ ಮಲ್ಪಾದ ಸಾರಲ ಪಟ್ಟದ పోయినారు భర్త నెంచినప్పుడు నిజాద పన్నెట సారథ్య ఆదు నూలుదాತು ನಗುತ್ತ ಭಾರದಾತು ಕೊರತೆ ಬದಕ ಮಲಾದ ಬೈಪಿನ ಕಷ್ಟತ್ರ ಮೈಂದಾದ ಪರಿಹಾರ ಮಲ್ಪದು ಕೊಡ್ತು ಭವಿಷ್ಯದ ಗಡ್ಡ ಮಲ್ತ ಗಾತನೊಳಗೆ ಆದ ಮನ್ಪಾದು ಕೊಡ್ತು ಅಮ್ಮಂತ ಗಗಡ ಪೇರಿಗೆತ್ತಮ್ಮ పేరుಗೆತ್ತ ನಂಚಿನ ಗಲಿಗಡೆ ಇನಿ ಕಾಮಧೇನು ಇನಿ ಗೋಮಾತನ ಅಪ್ಪನ ಅಪಕರಣ ನಿಕುಲು ಕೊರನಂಚಿನ పేరుకు ದೇವೇರ್ನ ದಯ ಉಂಟು ಖಂಡಿತ పొర్లుడ ಅಂಡತ್ತೆ ನಿಕುಲು ಕೊರನಂಚಿನ పేరుకు ದೇವೇರ್ನ ದಯ పొర్లుడ ತಿಕ್ಕಿಲ ಕಾಣ పేరు ಬಣ್ಣಕ್ಕೆ ಚಾವಡಿಗ ಹೂವರಿ ಬಾಡಿ ಆಯ್ತು ಚಾವಡಿ ಬಾ 3 ರೂಪಾಯಿ ದೈವದ ಕೊಡಿಯ